ಜೀವನ ಯಜ್ಞ ತಿಳಿದೋನೆ ತಜ್ಞ. ನಮಸ್ಕಾರ, ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಅಶ್ವಿನಿ. ವೀಕ್ಷಕರೇ, ಇವತ್ತು ನಮ್ಮ ಸ್ಟುಡಿಯೋದಲ್ಲಿ ವಿಶೇಷ ಅತಿಥಿಗಳು ನಮ್ಮ ಜೊತೆ ಇದ್ದಾರೆ. ಇವರು ಯಾರು, ಯಾಕೆ ಬಂದಿದ್ದಾರೆ ಅಂತ ಹೇಳ್ತೇವೆ. ಅದಕ್ಕೂ ಮುನ್ನ ಇವರು ಯಾರು ಅಂತ ಹೇಳಿದ್ರೆ ಚಿತ್ರತಂಡ, ಇದೊಂದು ಬಂದಿರುವಂತದ್ದು ಚಿತ್ರತಂಡ. ಅಷ್ಟೊಂದು ಈ ಚಿತ್ರತಂಡ ಯಾವುದು ಅಂತ ಅಂತೀರಾ? ಬಾರಿ ಕುತೂಹಲವನ್ನ ಕೇಳಿಸಿದಂತಹ ಈ ಒಂದು ಚಿತ್ರತಂಡ ನಮ್ಮ ಜೊತೆ ಇದೆ. ಜೊತೆಗೆ ಈ ಒಂದು ಚಿತ್ರತಂಡದ ಹೆಸರು ಕೂಡ ಓದ್ಲಿಕ್ಕೆ ಸ್ವಲ್ಪ ಕಷ್ಟಪಟ್ಟು ನಾವು ಓದಿ ಅದನ್ನ ಏನು ಅಂತ ಹೇಳಿ ನಾವು ಅರ್ಥ ಮಾಡ್ಕೊಳ್ಬೇಕು. ಅಷ್ಟಕ್ಕೂ ಈ ಯಾವ ಚಿತ್ರ ಅಂತ ಅಂದ್ಕೊಳ್ತೀರಾ? ಈ ಒಂದು ಟ್ರೈಲರ್ ನೋಡ್ಕೊಂಡು ಬರೋಣ. ಗೆಟ್ಟು ನಿಂತ ಬಾಳಿಗೆ ಬೆಳಕಾಗು ನೀ, ಧರ್ಮಾಂಧತೆ ತೊರೆದು ಸಜ್ಜನರ ಭಾಗಿಯಾಗು ನೀ. ಎಕ್ಕುಟ್ಟೋದ ಭೂಮಿಯಲ್ಲಿ ನಿಂಗೆ ನೀನೆ ಪರಮಾತ್ಮ, ನಿನ್ಮೇಲೆ ನಿಂಗೆ ನಂಬಿಕೆ ಇಲ್ಲ ಅಂದ್ರೆ ಆಗುತ್ತೀನಿ ಪ್ರೇತಾತ್ಮ. ಕಟ್ಟು ನಿನ್ನ ಮೂರ್ಖತನದ ಹಳೆಯ ಗೋಣಿ ಚೀಲ, ಲೆಕ್ಕ ಹಾಕು ನಿಂಗೆ ನೀನೆ ಮಾಡ್ಕೊಂಡ ಮೋಸದ ಸಾಲ. ಜೀವನ ಯಜ್ಞ ತಿಳಿದೋನೆ ತಜ್ಞ, ಜೀವನ ಯಜ್ಞ ಅರಿತೋನೆ ಸರ್ವಜ್ಞ. ಜೀವನದ ಸಾರ ತಿಳಿಯುವ ಪ್ರತಿಕ್ಷಣ ಹೋರಾಟಕ್ಕೆ ಸಿದ್ಧನಾಗು. ಪ್ರತಿ ಸೋಲಿಗೂ ಗೆಲುವಿಗೂ ನನ್ನ ನೆನಪಿಸುತ್ತಾ ಇರು, ನಾನಿನ್ನ ಅಂತರಾತ್ಮ. ನವೆಂಬರ್ 1ರಂದು ರಾಜ್ಯಾದ್ಯಂತ ಬಿಡುಗಡೆಗೊಳ್ಳಲಿರುವ ಕನ್ನಡ ಚಿತ್ರತಂಡ ನಮ್ಮ ಜೊತೆ ಇದೆ. ಅದುವೇ ಜೀವನ ಯಜ್ಞ ಚಿತ್ರತಂಡ. ಸೊ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಮೊದಲಿಗೆ ನಮ್ಮ ಜೊತೆ ಇರುವಂತಹ ಗೆಸ್ಟ್ಗಳು ಯಾರು ಅಂತ ಹೇಳಿದ್ರೆ, ಬಾಲನಟಿ ಆಗಿರುವಂತಹ ಪೂರ್ವಿಕೆ ರಾವ್ ನಮ್ಮ ಜೊತೆ ಇದ್ದಾರೆ. ಜೊತೆಗೆ ಕಲಾವಿದರಾದಂತಹ ಯತೀಶ್ ಪೂಜಾರಿ ಅವರು ನಮ್ಮ ಜೊತೆ ಇದ್ದಾರೆ. ಜೊತೆಗೆ ಸಂದೀಪ್ ಶೆಟ್ಟಿ ರಾಯಿ ಹಾಗೂ ನಿರಂಜನ್ ಕೊಂಡಾಣ ಅವ್ರು ನಮ್ಮ ಜೊತೆ ಇದ್ದಾರೆ. ಸೊ ಮೊದಲಿಂದಾಗಿ ನಾವು ಮಾತಾಡೋದು ಚಿಕ್ಕವರಿಂದ ಶುರು ಮಾಡೋಣ. ಸೊ ಪೂರ್ವಿ, ಹೇಗಾಗಿದೆ ಈ ಒಂದು ನಿಮ್ಮ ಒಂದು ಅನುಭವ ಈ ಒಂದು ಸಿನಿಮಾದಲ್ಲಿ? ಇದು ನನ್ನ ಸೆಕೆಂಡ್ ಕನ್ನಡ ಮೂವಿ. ಸೊ ಫಸ್ಟ್ ಆಫ್ ಆಲ್ ನಾನು ತುಂಬಾ ಎಕ್ಸೈಟೆಡ್ ಆಗಿದ್ದೀನಿ. ಆ್ಯಂಡ್ ತುಂಬಾ ಚೆನ್ನಾಗಿ ಮೂಡ್ ಬಂದಿದೆ. ಪ್ರೀಮಿಯರಲ್ಲಿ ನೋಡುವಾಗ ತುಂಬಾ ಚೆನ್ನಾಗಿತ್ತು. ಸೊ ಒಂದು ನಮ್ಮ ಜೀವನದಲ್ಲಿ ಏನೆಲ್ಲ ಆಗ್ತಾ ಇದೆ ಅದನ್ನೆಲ್ಲ ನಾವು ನೋಡ್ಬೋದು. ಸೊ ತುಂಬಾ ಚೆನ್ನಾಗಿದೆ ಅಫ್ಕೋರ್ಸ್. ಆ್ಯಂಡ್ ಇನ್ನೂ ಜಾಸ್ತಿ ಹೇಳೋಕ್ಕಾಗಲ್ಲ, ನನಗೆ ಎಲ್ಲರೂ ಥಿಯೇಟರ್ಗೆ ಹೋಗಿ ನೋಡಬೇಕು ಈ ಒಂದು ಚಿತ್ರನ. ಆ್ಯಂಡ್ ತುಂಬಾ ಡಿಫ್ರೆಂಟ್ ಆಗಿದೆ. ಇಲ್ಲಿವರೆಗೂ ಈ ಥರ ಚಿತ್ರ ಬರಲಿಲ್ಲ. ಸೊ ಇದು ತುಂಬಾ ಡಿಫ್ರೆಂಟ್ ಆಗಿದೆ. ಆ್ಯಂಡ್ ನನಗೆ ತುಂಬಾ ಒಳ್ಳೆ ಎಕ್ಸ್ಪೀರಿಯನ್ಸ್ ಆಯಿತು. ಐ ಸ್ಟಡಿಡ್ ಮೋರ್ ಅಬೌಟ್ ಆ್ಯಕ್ಟಿಂಗ್. ನನಗೆ ತುಂಬ ಇನ್ನೂ ಅಂದರೆ ಯಾಕಂದರೆ ನಾನು ಆ್ಯಕ್ಟಿಂಗ್ ಕ್ಲಾಸಸ್ಗೇನೂ ಹೋಗಿಲ್ಲ. ಆ್ಯಕ್ಟಿಂಗ್ ನನಗೆ ಇಷ್ಟ ಅಷ್ಟೇ. ಸೊ ನೋಡು ಕಲ್ತದ್ದು. ಸೊ ಅದು ನನಗೆ ಇನ್ನೂ ಹೆಲ್ಪ್ ಆಯಿತು. ಹೀಗೆ ಮೂವೀಸ್ ಮಾಡಿದರೆ ಇನ್ನೂ ಹೆಲ್ಪ್ ಆಗುತ್ತೆ. ಸೊ ಐ ವುಡ್ ಥ್ಯಾಂಕ್ ಜೀವನ ಯಜ್ಞ ದ ಹೋಲ್ ಟೀಮ್ ನನ್ನನ್ನು ಸೆಲೆಕ್ಟ್ ಮಾಡಿದ್ದಕ್ಕೆ. ಆ್ಯಂಡ್ ಎಲ್ಲರೂ ಹೋಗಿ ದಯವಿಟ್ಟು ಈ ಚಿತ್ರನ ಥಿಯೇಟರಲ್ಲಿ ನೋಡಿ. ಈ ಒಂದು ಹೊಸ ತಂಡಕ್ಕೆ ನಿಮ್ಮ ಸಪೋರ್ಟ್ ತುಂಬಾ ಮುಖ್ಯ. ಸೊ ಎಲ್ಲರೂ ಸಪೋರ್ಟ್ ಮಾಡಿ. ಎಸ್ ಪೂರ್ವಿ, ನೀವು ಹೇಳಿದ್ರಿ ಒಂದು ಚಿತ್ರನೇ ವಿಭಿನ್ನ ಆಗಿದೆ ಅಂತ ಹೇಳಿ. ಸೊ ನಾವು ಹೆಸರಲ್ಲಿಯೂ ಕೂಡ ನೋಡ್ಬೋದು, ಜೀವನ ಯಜ್ಞ ಅಂತ ಹೇಳಿದ್ರು ಕೂಡ ಒಂದು ವಿಭಿನ್ನವಾಗಿರುವಂತಹ ಹೆಸರು. ಸೊ ಯತೀಶ್ ಅವರು ಏನ್ ಹೇಳ್ತೀರಾ ಈ ಒಂದು ಜೀವನ ಯಜ್ಞದ ಬಗ್ಗೆ? ಜೀವನ ಯಜ್ಞ ಅಂದ್ರೆ, ಜೀವನ ಯಜ್ಞದಲ್ಲಿ ಜಿ ಎನ್ನುವಂಥದ್ದು ಜಿ ಇಂಗ್ಲಿಷ್ ಅಕ್ಷರದಲ್ಲಿ. ಜಿಗೆ ಏನು ಮಹತ್ವ ಕೊಟ್ಟಿದ್ದಾರೆ ಅಂದ್ರೆ ನಮ್ಮ ಡೈರೆಕ್ಟರ್ ಸರ್ ಅಂದ್ರೆ ಶಿವ ಶರ್ಲಬೆಟ್ ಅವರು. ಜಿ ಅಂದ್ರೆ ಪಾರ್ಲೇಜ್, ಜಿ ಅಂದ್ರೆ ಗೂಗಲ್ ಜಿ. ಈ ಪಾರ್ಲೇಜ್ ಅಂದ್ರೆ ನಾವು ಭೂತಕಾಲಕ್ಕೆ ಹೋಗ್ತೇವೆ. ನಾವು ಮೊದಲು ನಮ್ಮ ಹಳೆದನ್ನು ಮರುಕಳಿಸುವ ನೆನಪಿಸಬಹುದು ಈ ಒಂದು ಪಾರ್ಲೇಜಿ ಅಂದ್ರೆ ಇದರಲ್ಲಿ. ಮತ್ತೆ ಗೂಗಲ್ ಜಿ ಅಂದ್ರೆ ಈಗ ಪ್ರೆಸೆಂಟ್ ಎಂತ ಆಗ್ತಾ ಉಂಟು ನಮ್ಮ ಲೈಫ್ ಅಲ್ಲಿ, ಹೊಸತ್. ಹೌದು, ಎಷ್ಟಿದ್ರು ಸಾಕಾಗುದಿಲ್ಲ ಹಣ ಆಗ್ಲಿ ಯಾವುದೇ ಒಂದು ವಿಷಯದಲ್ಲಿ ಈ ತರ ಹೋಗ್ತದೆ. ಒಂದು ಫಸ್ಟ್ ಹಾಫ್ ಅಲ್ಲಿ ನಮ್ದು ಹಳೆ ನೆನಪುಗಳು ಬರ್ತದೆ. ಸೆಕೆಂಡ್ ಇಂಟ್ರೋಲ್ ಆದ್ಮೇಲೆ ನಿಮ್ಗೆ ಟೋಟಲ್ ಹೊಸತನವನ್ನು ಪ್ರೆಸೆಂಟೇಷನ್ ಅನ್ನು ತೋರಿಸುವಂತ ಪ್ರೆಸೆಂಟ್ ಜನರೇಷನ್ ಅಲ್ಲಿ ಏನಾಗ್ತಾ ಇದೆ ಅದ್ರ ಬಗ್ಗೆ ಮಾತಾಡುವಂಥದ್ದು. ಎಸ್, ಸಂದೀಪ್ ಶೆಟ್ಟಿ ಅವರೇ ಹೇಳಿ. ನೀವೊಬ್ರು ನಟರು, ಜೊತೆಗೆ ನಿರಂಜನ್ ಅವರು ಕೂಡ, ನೀವಿಬ್ರು ಕೂಡ ನಟರೆ. ಸೊ ಇದು ನಟನೆ ನಿಮ್ಗೆ ಹೊಸತನ ಅಂತ ಅಲ್ಲ, ಅಂದ್ರೆ ಮೊದ್ಲಿಂದ ಕೂಡ ನೀವು ನಟನೆಯನ್ನ ಅಭ್ಯಾಸ ಮಾಡಿಕೊಂಡು ಬಂದಿರುವಂತದ್ದು. ಈ ಸಿನಿಮಾದ ಬಗ್ಗೆ ಏನ್ ಹೇಳಲಿಕ್ಕೆ ಇಷ್ಟಪಡ್ತೀರಾ, ಅಂದ್ರೆ ಸಿನಿಮಾದಲ್ಲಿ ನಟನೆಯ ಬಗ್ಗೆ?
ಪಂಡ ಯಾನು ತುಳುಟೆ ಪಾತೇವೆ ಓಕೆ ಪಾತೆ ಎಂಕಲು ತುಳುಟು ಮಸ್ತ್ ಶೋರ್ ಶುಭ್ರ ಕೊರೊಂದು ಇಂಚ ತುಳುಟೆ ಪಾತೇವೆ ఒక ಯಾನು ನಿರಂಜನ್ ఒక ಪ್ರವೀಣ್ ಮರ್ಕಮ್ಮ ಆದಿಪ್ಪು ಅದರ ವಸಂತ ಮುನಿಯಲ್ ಆದಿಪ್ಪು ಎಂಕಲೊಂಜಿ ಟೀಮು ಒಟ್ಟಿ ಇಂಚ ಕಾಮಿಡಿ ಶೋ ಔಟ್ಸೈಡ್ಲ ಒಟ್ಟಿಗೆ ಮಲ್ತಂದಿಪ್ಪ ಈ ಫಿಲ್ಮ್ ಎಂಕಲೊಂಜಿ ಒಟ್ಟಿಗೆ ಮಲ್ದ ಶೂಟಿಂಗ್ ದಲ್ಪ ಕೆಲವು ಮಕ್ಕಳು ಕಾಮಿಡಿ ಅಂಚವ್ರು ಎಂಜಾಯ್ ಮಲ್ದ ಶೂಟಿಂಗ್ ಟೈಮ್ಡು ಪಂಡ ಈ ಜೀವನ ಯಜ್ಞ ಪಂಡ ಎಂಕ್ಲೆ ಒಂಜಿ ಈ ಪಿಕ್ಚರ್ ಇಟ್ಟ ಆಪುಂಡು ಖಂಡಿತ ಇಟ್ಟ ಆಪುಂಡು ಪಂಡ ಎಂಕ್ಲೆ ಒಂಜಿ ಲೈಫ್ ತಿಕ್ಲೇಕ ಆಪುಂಡು ದಾವನ್ನ ಈ ಫಿಲ್ಮುಡು ದಾವನ್ನ ಎಂಕ್ಲೆ ಒಂಜಿ ನಟನೆ ಪಂಡ ಎಂಚಿನ ಪಂದು ಕೊಡ್ತುನ ಸಿನಿಮಾ ಅಂದು ಜೀವನ ಯಜ್ಞ ದಾಪನ್ನಾಗ ಜೀವನ ಯಜ್ಞ ಕಿರಣ್ ರೈ ಬೊಕ್ಕ ರಂಜನ್ ರೈ ಮುಕ್ಕಲು ಪ್ರೊಡ್ಯೂಸ್ ಮಾಡ್ತೀರಿ ಎಂಕ್ಲೆ ಒಂಜಿ ಅವಕಾಶ ಕೊಡ್ತೀರಿ ಅಂಚನೆ ನಿರ್ದೇಶಕರಾಯನ ಶಿವ್ ಶರಳ್ ಭಟ್ ಸರ್ ಆರು ಪಂಡೆ ಇಂಚ ಕತೆ ಪೂರ ಪಂಡೇರಿ ಎಂಕ್ಲೆ ಅಪ್ಪ ಎಂಕ್ಲೆ ದೇವರನ ಅಂಚಿನಂದೆ ಅರ್ಥ ಆದಿ ದೇವನ್ನಾಗ ಅವು ಅಂಚ ಉಂಡು ಫಿಲ್ಮ್ ಪಂಡ ಆರು ಹೆಚ್ಚಾದ ಎಂಕ್ಲ ಡೈರೆಕ್ಟರ್ ಎಂಚ ಉಂಡೇರು ಪಂಡ ಅರ್ನ ಥಿಂಕಿಂಗ್ ಪೂರ ಅರ್ನ ಗುರು ಉಪೇಂದ್ರ ಸರ್ ಗೊತ್ತಂಡೆ ಅಂಚ ಅರ್ನ ಮೈಂಡ್ ಆರು ಫಿಲ್ಮ್ ಪೂರ ಮಲ್ತೀರಿ ಅಂಚಾದ ಡಿಫ್ರೆಂಟ್ ಆದ ಟೈಟಲ್ ಅದಿತ್ತೇರಿ ಇತ್ತೆ ಈ ಟೈಟಲ್ ಹೆಂಗೆ ಅದನ್ನ ಮನ್ನಾಗ ಮಾತು ಆಲ್ಮೋಸ್ಟ್ ಜನ ತೂಪುಂದಾದ ಟೈಟಲ್ ಅವನ ಯಜ್ಞ ಇದನ್ನ ಲಾವನ ಯಜ್ಞ ಅಂಚ ಅವು ದಾಪನ್ನಾಗ ಆರು ಉಪೇಂದ್ರ ಸರ್ ಎಂಚ ಥಿಂಕ್ ಮಲ್ಪೇರು ಅಂಚೆ ನಂಗೆ ಟೈಟಲ್ ಜನಕ್ಕಳು ಐತ ಬಗ್ಗೆ ಡಿಫ್ರೆಂಟ್ ಆಗಿ ಥಿಂಕ್ ಮಲ್ಪಡು ದಾದಪ್ಪು ಒಂದು ಎಂಕ್ಲೆಗಳ ಕೇಂದ್ರ ಎಂಕ್ಲು ಪಂಡ ಅವು ಅರ್ಥ ಬುಜಿ ಸರ್ ಜನಕ್ಲೆಗೆ ಟೈಟಲ್ ಇಂಚ ಬೊರ್ಚವ ಅಂಚೆನೆ ಜನಕ್ಲೆ ಕ್ಯೂರಿಯಾಸಿಟಿ ಬರಡು ಪಂಡ ಬೊಕ್ಕ ಬೊಕ್ಕ ಎಂಕ್ಲೆಲ್ಲ ಅರ್ಥನೋ ನೆತ್ತ ವಿಷಯ ಇಂಚ ಇಂಚ ಉಂಡು ಪಂಡ ಜಿ ಟು ಮೆನ್ಷನ್ ಆಪ್ ನಾವು ಜಿ ಪಂಡ ಗೂಗಲ್ ಜಿಲ್ಲಾಪನು ಪಾರ್ಲೆ ಜಿಲ್ಲಾ ಪಂಡ ಎಂಕ್ಲು ಇತ್ತೆ ಎಂಕು ಖುಷಿದಾದ ಪಂಡಾಗ ಎಂಕ್ಲು ಎಲ್ಲೆಪ್ಪನಾಗದ ಲೀಡ್ ರೋಲ್ ಇಂಟೋಲ್ ಮುಟ್ಟ ಎಂಕುಲೆ ಅಲ್ಲ 4 ಜನ ಬೊಕ್ಕ ಎಂಕ್ಲ ರೋಲೆ ಮಲ್ಲಯಕ ಮೆನ್ಷನ್ ಆಪುಂಡು ಮಲ್ಲಯಕ ಅವು ಕಂಟಿನ್ಯೂಟಿ ಆಪುಂಡು ಮಲ್ಲಯ ಬೊಕ್ಕ ನಿಕಲು ತೂದಿಪ್ಪಾರು ಶೈನ್ ಶೆಟ್ಟಿ ಆದಿಪ್ಪು ನಮ್ಮ ಬ್ಯಾಂಗ್ಳೂರು ಅಕ್ಲು ಕೂಡ ಮಲ್ಲ ಮನೋಜ್ ಪುತ್ರ ಆದಿಪ್ಪು ಬೊಕ್ಕ ನಮ್ಮ ಫಿಲ್ಮುಡು ಆರಾಧನಾ ಭಟ್ ಅಕ್ಲು ಬೊಕ್ಕ ರಮೇಶ್ ಭಟ್ ಸರ್ ಜಯಶ್ರೀ ಅಮ್ಮ ಅಕ್ಲು ಕೂಡ ಮಲ್ಲ ಕ್ಯಾರೆಕ್ಟರ್ ಅಕ್ಲೊಟ್ಟಿ ಎಂಕ್ಲೊಂಜಿ ಮಲ್ಪುಂಡ ಬಾರಿ ಖುಷಿ ಇಂಚ ಈ ಫಿಲ್ಮು ಮಾತೆಲ್ಲ ನವೆಂಬರ್ 1ಕ್ಕೆ ರಿಲೀಸ್ ಆಪುಂಡು ಮಾತೆಲ್ಲ ಎಂಕ್ಲೆ ಸಪೋರ್ಟ್ ಮಲ್ಪೋಡು ಎಂಕ್ಲೆಗ್ ರಂಗಭೂಮಿ ಬಿಡತ್ತನ ಅಂಚಿನ ಕಾಮಿಡಿ ಶೋಟ್ ಎಂಚ ಸಪೋರ್ಟ್ ಮಲ್ದಾರ ಅಂಚನೆ ಈ ಫಿಲ್ಮ್ ತೋದು ನಿಕಲ್ ಮಾತ ಸಪೋರ್ಟ್ ಮಾಡ್ತಾರೆ ಎಸ್ ನಾ ನಿರಂಜನ್ ಇರ್ದಾದ ಪನ್ಪರ್ ಒಂದೊಂಜಿ ಬಾರಿ ಒಂಜಿ ಡಿಫ್ರೆಂಟ್ ಇರ್ತದ ಒಂಜಿ ಸಿನಿಮಾ ಇಂಕ ಎಕ್ಸ್ಪೀರಿಯನ್ಸ್ ಪಂಡ ಮಸ್ತ್ ಉಂಡಾಯ್ತು ಪಂದ್ ಮುಖ್ಯನಾತಿಜ್ಜಿ ಬೊಕ್ಕ ಕಿರಣ್ ರೈ ಸರ್ಲ ಬೊಕ್ಕ ರಂಜನ್ ಶೆಟ್ಟಿ ಬೊಕ್ಕ ಶಿವನ್ ಮೇಕ್ಲೊಂಜಿ ಬಾರಿ ನೇಟ್ ಎಂಕ್ಲೆ ಎತ್ತದ ಒಂಜಿ ಅವಕಾಶ ಕೊಡ್ತಾರೆ ಎಂಕ್ಲೆ ಮಸ್ತ್ ಖುಷಿ ಆಣ ಒಂಜಿ ಫಿಲ್ಮ್ ಮಲ್ತನ ಒಂಜಿ ರೋಲ್ ಒಂಥರ ಮಸ್ತ್ ಡಿಫ್ರೆಂಟ್ ರೋಲ್ ಐನು ಅವೆಲ್ಲ ಒಂಜಿ ಫಿಲ್ಮ್ ತೂನೇ ಗೊತ್ತಾವು ದಾದ ಬಂದು ಸೊ ಎಂಕ್ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಆಗ್ತದೆ ಮಸ್ತ್ ಖುಷಿ ಆಣ ಎಂಕ್ಲೇನು ಎಂಕ್ಲೆಗೆ ಈತನ ಟೆಂಚ್ ಆಶೀರ್ವಾದ ಮಲ್ದೇರ ಜನ ನಾವು ಎಂಕ್ಲ ಕಲಾಭಿಮಾನಿಲು ನನ್ನೆಲ್ಲ ಮಲ್ಪೋಡು ಎಂಕ್ಲಿಗೆ ಗೆಂದದು ಕೊಡು ಕೇಳಿ ಯತೀಶ್ ಬನ್ನಿ ಜೀವನ ಯಜ್ಞ ಆಯ್ತಾ ಸಬ್ ಟೈಟಲ್ ಬರ್ತದೆ ಬರಲಿದೆ ಒಂದೊಳ್ಳೆ ಧೂಮ ಪಂದ್ ಸೊ ಬರಲಿದೆ ಒಂದೊಳ್ಳೆ ಧೂಮ ಪಂಡ ಆಯ್ತು ಧೂಮ ಏರಿಂದು ಪನೋಲಿ ಮುಲ್ಪ ಧೂಮ ಪಂಡ ನೆಟ್ಟು ಬರ್ಪಣ ಪೂರ ಕ್ಯಾರೆಕ್ಟರ್ಲಿಂದ ಧೂಮದಲಕವರ ಹೊತ್ತು ಪಾಡಂದು ಅವಂಡ ಒಂಜಿ ಇಲ್ಲ ಡೈರೆಕ್ಟರ್ನ ಒಂಜಿ ಥಿಂಕಿಂಗ್ ಲೆವೆಲೇ ಬೇತೆ ಎತ್ತಿನ ಹತ್ರ ಸಬ್ ಟೈಟಲ್ ಅಂಚಿನೇ ದೀತಾರೆ ಬರಲಿದೆ ಒಂದೆಲ್ಲ ಧೂಮ ಪಂಡ ಜಿ ಪಂಡ ಇಟ್ಟೊಂಜಿ ಕುಡೊಂಜಿ ಉಂಡು ಅವನು ಓಲ್ಲ ರಿವೀಲ್ ಮಲ್ದು ಜರಿ ತೋರ್ತು ಜಿ ಪಂಡ ಪಾರ್ಲೇಜಿ ಗೂಗುಜಿ ಮಾತ್ರ ಅಂದಿಂದಿರಿ ಜಿ ಪಂಡ ಒಂಜಿ ಅಪ್ಪನ ಗರ್ಭದ ಉಪ್ಪುನ ಬಾಲೆಲ್ಲ ಜಿ ಶೇಪ್ಡೆ ಉಪ್ಪುಡು ಅವೊಂಜಿ ಇತರ ರಿವೀಲ್ ಮಲ್ ಜನ ಇತ್ತ ರಿವೀಲ್ ಮಲ್ತಂದಿಲ್ಲ ಎಕ್ಸ್ಕ್ಲೂಸಿವ್ ಆದ ನಮ್ಮ ವ್ಯೂವರ್ಸ್ ನಕಲ್ ತೂಲಿ ಅವೇನಂದು ಪನಲ್ಲಿ ಎಸ್ ಬೊಕ್ಕ ಈ ಒಂದು ಸಿನಿಮಾಡ ಐನ್ ದೃಷ್ಟಿಕೋನ ಪತ್ತದ ಮಂತಿನಂಚಿಂದ ಸಿನಿಮಾ ಅಂದ್ರೆ ಪಂಡ ಪಂಚಭೂತನ ಮೆನ್ಷನ್ ಮಾಡ್ತದಿ ನಂಚಿಂದ ಐತ ಬಗ್ಗೆ ದಾದ ಪನಿಯರ್ ಇಷ್ಟ ಪಂಚಭೂತದ ಮೆನ್ಷನ್ಮೆಂಟ್ ಐತ ನೆಟ್ಟೊಂಜಿ 4 ಕ್ಯಾರೆಕ್ಟರ್ ಉಂಡು ಪ್ಲಸ್ ಒಂಜಿ ಕ್ಯಾರೆಕ್ಟರ್ ಎಕ್ಸ್ಟ್ರಾ ಉಂಡು ಫ್ರೆಂಡ್ ಅವರು ಈ 4 ಕ್ಯಾರೆಕ್ಟರ್ಗಳ ಒಂಜೊಂಜಿ ಭೂತ ಪಂಡ ಈ ನಮ್ಮ ಪಂಚಭೂತಲೇನು ಕ್ಯಾರೆಕ್ಟರ್ದ ರೂಪಡು ಈ ಫಿಲ್ಮ್ ತೂಪಾದಿರು ಡೈರೆಕ್ಟರ್ ಎಸ್ ಬೊಕ್ಕ ಈ ಒಂದು ಕಲಾವಿದರನ ಬಗ್ಗೆ ಪನ್ಪುನಂಡ ಈ ಒಂದು ಗೋಲ್ ಟೀಮ್ ದ ಪಂಡ ಎಕ್ಸಾಮ್ ಐತೆ ಖಾಲಿ ಮುಲ್ಪ ಕುಡ್ಲದ ಕಲಾವಿದರು ಮಾತ್ರ ಆತ್ ಅವು ಬಿಡ್ದು ಐತೆ ಹಿರಿಯ ಕಲಾವಿದರು ಕನ್ನಡ ಸಿನಿಮಾಡಿ ಇತ್ತಿನಂಚಿಂದ ಕಲಾವಿದರು ಪಂಡ ಜಯಶ್ರೀ ಅಮ್ಮ ಆದಿಪ್ಪಡು ಅಥವಾ ರಮೇಶ್ ಭಟ್ ಸರ್ ಆದಿಪ್ಪಡು ಅಕ್ಲು ಮಾತ ಈ ಒಂದು ಫಿಲ್ಮ್ ಉಲ್ಲೇರು ಸೊ ಅಕ್ಲ ಬಗ್ಗೆ ಪನ್ಪುನಂಡ ದಾದ ಪನುಲ್ಲೇರು ಫಿಲ್ಮ್ ಹಿರಿಯ ಕಲಾವಿದರು ಪಂಡ ರಮೇಶ್ ಭಟ್ ಸರ್ ಬಕ್ಕ ಬಿ ಜಯಶ್ರೀ ಅಮ್ಮ ರಮೇಶ್ ಭಟ್ ಸಾರ್ ಹಿಡ್ದು ಎಂಕಲಿಗೆ ಮಸ್ತ್ ಚೇಂಜಸ್ ಆತನ ಆರು ಯಪ್ಪ ನಮ್ಮ ಟೀಮ್ಗೆ ಎಂಟ್ರಿ ಆರ ಅಲ್ತದಕ್ಕೆ ಪೂರ ಚೇಂಜಸ್ ಅವನು ಬರ್ತಂಡೆ ರಮೇಶ್ ಭಟ್ ಸರ್ ಆಡು ಬೊಕ್ಕ ವಿ ಜಯಶ್ರೀ ಅಮ್ಮ ಅಂಚೆನೆ ಕುಡ್ಲದ ಮಲ್ಲ ಕಲಾವಿದರು ಸಂದೀಪ್ ಶೆಟ್ಟಿ ಮಾನಿಬೆಟ್ಟು ಬೊಕ್ಕ ಪ್ರಸನ್ನ ಶೆಟ್ಟಿ ಬೈಲೂರು ಶರಣ್ ಮಿಮಿಕ್ರಿ ಒಬ್ರು ಮಾತಾಡಲೇರು ಅಂಚೆನೆ ಮನೋಜ್ ಪುತ್ತೂರು ಬೊಕ್ಕ ಶೈನ್ ಶೆಟ್ಟಿ ಅಂಚನೆ ಹೀರೋಯಿನ್ ಆದ ಅನ್ವಿತಾ ಸಾಗರ್ ಬೊಕ್ಕ ಆದ್ಯ ಆರಾಧನಾ ಅಂಚನೆ ಮೋನಿಕಾ ಮೇರುಳ್ಳೇರು ಬೊಕ್ಕ ಸಂಗೀತ ಮುಲ್ಕಿ ಅಂಚನೆ ಮಸ್ತ್ ಒಂಜಿ ಅಚ್ಪ ಕಲಾವಿದರ ಮುಟ್ಟ ಈ ಒಂಜಿ ಚಿತ್ರಡ್ ಯಾಕ್ಟ್ ಮಂದಿರು ಎಸ್ ನಾ ಮುಕ್ಕಲು ಒಂಜಿ ಕ್ಯಾರೆಕ್ಟರ್ ದ ಬಗ್ಗೆ ಪನ್ಪುನಂಡ ವಾ ರೀತಿದ ಒಂಜಿ ಕಲಾವಿದನ ಕ್ಯಾರೆಕ್ಟರ್ ಪನೋಲಿ ಎಸ್ಪೆಷಲಿ ರಮೇಶ್ ಭಟ್ ಸರ್ ನ ಆದಿಪ್ಪಡು ಬೊಕ್ಕ ಜಯಶ್ರೀ ಅಮ್ಮನ
ರಮೇಶ್ ಭಟ್ನ ಕ್ಯಾರೆಕ್ಟರ್ ಬಂಡ ಇರೆಗ್ ಪಿಕ್ಚರ್ ಸ್ಟಾರ್ಟ್ ಆಪಿನೇ ರಮೇಶ್ ಭಟ್ ಸರ್ ಅವ್ರದ್ದು ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಒಂದೇ ಪನೊಳ್ಳಿ ಒಂಜಿ ಜೋಕ್ಲೆ ಒಂಜಿ ಕಥೆ ಪನ್ಪಿನ ಒಂಜಿ ಸೀಕ್ವೆನ್ಸ್ಡ್ ಆರು ಬರ್ಪೇರು ಈ ಫಿಲ್ಮ್ ಸ್ಟಾರ್ಟ್ ಆನಂಗೆ ಅಂಚನೆ ಬೀಜಾಶ್ರಮ ಒಂಜಿ ಸಾಂಗ್ ದ ಮುಖಾಂತರ ನೆಟ್ ಒಂಜಿ ಚಿತ್ರಡ್ ತೋಜಿದೇರು ಒಂಜಿ ಸಾಂಗ್ ಪನ್ಪಿನ ಒಂಜಿ ರೀತಿ ಪದ ಪನ್ಪೇರು ಬೊಕೊಂಜಿ ಪ್ಲಸ್ ಬಂಡ ಕೂಡ ಒಂಜಿ ಸ್ಪೆಷಲ್ ಬಂಡ ತುಳುನಾಡಿಗೆ ಒಂಜಿ ಕುಸಿತ ವಿಷಯ ಬಂಡ ಕನ್ನಡ ಪಿಕ್ಚರ್ಡ್ ಒಂಜಿ ತುಳು ಪದ್ದ ಇತ್ತಂಡೆ ಮಸ್ತ್ ಪಿಕ್ಚರ್ಡ್ ಉಂಡು ಆಂಡ ಕನ್ನಡದ ಒಂಜಿ ಸಿಂಗರ್ ತುಳು ಪದ್ಯ ಬೀಜಾಶ್ರಮ ಫಸ್ಟ್ ಟೈಮ್ ತುಳು ಪದ್ಯ ಬಂತು ನೆಕ್ ಅವೊಂಜಿ ಮಸ್ತ್ ವೈರಲ್ ಆತನು ಸಾಂಗ್ ಮಸ್ತ್ ವೈರಲ್ ಆತನು. ಎಸ್ ಎಸ್ ಒಂದು ಬ್ರೇಕ್ ಅನ್ನು ತಕೊಂಡು ಮತ್ತೆ ವಾಪಸ್ ಆಗೋಣ. ಜೀವನ ಯಜ್ಞ ತಿಳಿದೋನೆ ತಜ್ಞ. ವಿರಾಮದ ಬಳಿಕ ವಿಶೇಷ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ಎಸ್ ವೀಕ್ಷಕರೇ, ನಮ್ಮ ಜೊತೆ ಜೀವನ ಯಜ್ಞದ ಚಿತ್ರತಂಡ ಇದೆ. ಸೊ ನಾವೀಗ ಈಗಾಗಲೇ ಮಾತಾಡಿದ್ವಿ, ಕಲಾವಿದರ ಬಗ್ಗೆ ಈಗಾಗಲೇ ಮಾತಾಡಿದ್ವಿ. ನಾವು ನೆಕ್ಸ್ಟ್ ಬರೋದು ಅಂತ ಹೇಳಿದ್ರೆ ಒಂದು ಸಿನಿಮಾಕ್ಕೆ ಸಂಗೀತ ಹೇಳುವಂಥದ್ದು ಅಷ್ಟೇ ಮುಖ್ಯವಾದ ಪಾತ್ರವನ್ನ ವಹಿಸ್ತದೆ. ಸೊ ಸಂಗೀತದ ಬಗ್ಗೆ ಹೇಳುದಾದ್ರೆ ಏನ್ ಹೇಳ್ಬೋದು, ಎಷ್ಟು ಹಾಡುಗಳಿವೆ, ಯಾರ್ಯಾರು ಈ ಒಂದು ಹಾಡನ್ನ ಹಾಡಿದ್ದಾರೆ? ಈಗಾಗಲೇ ನೀವು ಹೇಳಿದ್ರೆ ಒಂದು ತುಳು ಸಿನಿಮಾ ಕನ್ನಡ ಕಲಾವಿದರಾಗಿರುವಂತಹ ವಿಜಯಶ್ರೀ ಅಮ್ಮನ್ ಅವರು ಒಂದು ತುಳು ಹಾಡನ್ನ ಹಾಡಿದ್ದಾರೆ ಅಂತ ಹೇಳಿ, ಬೇರೆ ಹಾಡಿನ ಬಗ್ಗೆ ಹೇಳುದಾದ್ರೆ ಯಾವ ಹಾಡನ್ನ ಹೇಳ್ಬೋದು ಅಂತ? ಸೊ ಇದರಲ್ಲಿ ಟೋಟಲ್ ಒಂದು 9 ಸಾಂಗ್ಸ್ ಬರ್ತದೆ. ಎಲ್ಲ ಯೂಟ್ಯೂಬಲ್ಲಿ ಸೂಪರ್ ಹಿಟ್ ಆಗಿದೆ. ಅಂಚನೆ ನಿಕ್ಕ ಒಂಜಿ ಎಡ್ಡೆ ಮ್ಯೂಸಿಕ್ ಪಾರ್ಟ್ನರ್ ಕುಡ್ಲದಾರೆ ಯಾಸ್ಲೆ ಮೈಕಲ್ ಬಂದು ಅಂಚನೆ ಲಿರಿಕ್ಸ್ ಬರೆತಿನಗಳು ರತೀಶ್ ರತ್ನಮಾಲ ಬೊಕ್ಕ ಸಂತು ಜೇಡಿ ಬೊಕ್ಕ ಶಿವು ಸರಳ ಬಿಟ್ಟು ಮೇರೆ ಡೈರೆಕ್ಟರ್ ಆರ್ಲ ಲಿರಿಕ್ಸ್ ಬರ್ತದೆ. ಸೊ ಎಡ್ಡೆ ಸೂಪರ್ ಹಿಟ್ ಆತನು ದಾಪಂಡ ಸಂಭೋ ಶಂಕರ ಪಂಪಿನ ಒಂಜಿ ಪದ ನಮ್ಮ ಬೆಂಗಳೂರು ಕನ್ನಡ ಚಿತ್ರರಂಗದ ಸ್ವರ ವಿಜಯ ಪಂದೆ ಖ್ಯಾತಿದ ವಿಜಯ ಪ್ರಕಾಶ್ ಸರ್ ಈ ಒಂಜಿ ಪದ ಪಂತೇರಿ ಯೂಟ್ಯೂಬ್ ಅವು ಮಸ್ತ್ ವೈರಲ್ ಆತನು, ಮಸ್ತ್ ವ್ಯೂವರ್ಸ್ ಆತೇರಿ, ಸೂಪರ್ ಹಿಟ್ ಆತನು ಅವು ಸಾಂಗ್ಸ್. ಅಂಚನೆ ನತ್ತ ಪಿಕ್ಚರ್ಲ ಅಂಚನೆ ಬೈದನು, ವಿಜುವಲ್ ಅಂಚನೆ ಫಿಲ್ಮ್ ಬೈದನು. ಅಂಚನೆ ಮಸ್ತ್ ರೊಮ್ಯಾಂಟಿಕ್ ಸಾಂಗ್ ಆಡು, ಸ್ಯಾಡ್ ಸಾಂಗ್ ಉಂಡು ಅವಳ ಎಡ್ಡೆ ಬರ್ತದನು. ಸೊ ಎಸ್, ಸೊ ಇನ್ನೊಂದು ಹೇಳಬೇಕು ಅಂತ ಹೇಳಿದ್ರೆ ಈ ಚಿತ್ರದಲ್ಲಿ ಅಭಿನಯಿಸಿದಂತಹ ನಮ್ಮ ಬಾಲನಟಿ ವಿಜಯ್ ಪೂರ್ವಿ ಅವರು. ಸೊ ಪೂರ್ವಿ ಅವರು ಎಲ್ರಿಗೂ ಗೊತ್ತಿರುವಂತಹ ವಿಷಯ, ಇವರು ಸಕಲ ಕಲಾ ಬಲ್ಲಭೆ ಅಂತ. ಡ್ಯಾನ್ಸಿಂಗು ಕೂಡ ಸೈ, ಯೋಗಕ್ಕೂ ಕೂಡ ಸೈ, ಹಾಗೆ ಹಾಡುಗಾರಿಕೆಗೂ ಕೂಡ ಸೈ. ಸೊ ಈ ಒಂದು ಸಾಂಗ್ ಅನ್ನ ಹಾಡ್ಬೋದು, ನಿಮ್ಮ ಫೇವ್ರೇಟ್ ಆಗಿರುವಂತಹ ಸಾಂಗ್? ಯಾ, ಅಂದರೆ ಅದು ಆ್ಯಕ್ಚುಲಿ ನನಗೆ ತುಂಬ ಇಷ್ಟ. ನಾನು ಕೇಳಿದ ಕೂಡಲೇ ಐ ಫೆಲ್ಟ್ ಇನ್ ಲವ್ ವಿತ್ ಇಟ್. ಆ್ಯಂಡ್ ಆ ಸಾಂಗನ್ನು ಪಲ್ಲವಿ ಪ್ರಭು ಅವ್ರು ಹಾಡಿದ್ದಾರೆ. ಆ್ಯಂಡ್ ಆ ಸಾಂಗ್ ಆ್ಯಕ್ಚುಲಿ ಅವ್ರು ತುಂಬಾ ಚೆನ್ನಾಗಿ ಹಾಡಿದ್ದಾರೆ. ಬಟ್ ನಂಗೆ ಅಷ್ಟು ಚೆನ್ನಾಗಿ ಹಾಡೋಕ್ಕೆ ಬರಲ್ಲ, ಅದಕ್ಕೆ ಜನರು ಸ್ವಲ್ಪ ಅಡ್ಜಸ್ಟ್ ಮಾಡಬೇಕಾಗುತ್ತೆ. ಬಟ್ ಥಿಯೇಟ್ರಲ್ಲಿ ನಿಮಗೆ ಫುಲ್ ಕ್ಲಾಸ್ ವಾಯ್ಸ್ ಇರುತ್ತೆ, ತುಂಬಾ ಚೆನ್ನಾಗಿದೆ. ಆ್ಯಂಡ್ ಯಾರು ಕೇಳಿದ್ರೆ ಕೂಡ ನೀವು ಯಾರು ನೋಡಿಲ್ಲ ಈ ಸಾಂಗ್, ಯೂಟ್ಯೂಬ್ಗೆ ಹೋಗಿ. ಆ್ಯಂಡ್ ದಿಸ್ ಇಸ್ ಸದ್ದೇ ಇಲ್ಲದೆ ಸುದ್ದಿ ಮಾಡಿದೆ ಅಂತ. ಇಟ್ಸ್ ವೆರಿ ನೈಸ್. ಯೂಟ್ಯೂಬ್ಗೆ ಹೋಗಿ ನೋಡಿ ನೀವು ಆಲ್ಸೋ, ನಿಮಗೆ ಸಹ ತುಂಬಾ ಇಷ್ಟ ಆಗುತ್ತೆ ಈ ಸಾಂಗ್. ಯಾ, ನೀವು ಹೇಳಿದಾಗೆ ನನ್ಗೋಸ್ಕರ ಅಲ್ಲ, ವೀಕ್ಷಕರಿಗೆ. ಎಸ್ ಎಸ್. ಸದ್ದೆಲ್ಲದೆ ಸುದ್ದಿ ಮಾಡಿದೆ, ಮನದ ಕಿಟಕಿಯ ತೆರೆದು ನೋಡಿದೆ, ನನ್ನ ಆಸೆಯ ಆಕಾಂಕ್ಷೆಯೆಲ್ಲ ನೀನೇ, ನೀ ಹೇಳು ಹೇಗಿರಲಿ ನೀನೆಲ್ಲದೇನೆ, ನಿಕತ್ತೆ ನನ್ನ ಮನಸ್ಸನೆ. ಸದ್ದೆಲ್ಲದೆ ಸುದ್ದಿ ಮಾಡಿದೆ, ಮನದ ಕಿಟಕಿಯ ತೆರೆದು ನೋಡಿದೆ. ಥ್ಯಾಂಕ್ ಯು. ಯಾ, ಕ್ಲಾಪ್ಸ್. ಸೊ ಸಕಲ ಕಲಾ ವಲ್ಲಭೆ ಅಂತ ಆಗಾಗ್ಲೇ ಹೇಳಿದೆ, ಪ್ರೂವ್ ಮಾಡಿದ್ರು. ಎಸ್, ಇವಾಗ ನಾವು ಯೂಟ್ಯೂಬ್ ಅಲ್ಲಿ ಕೂಡ ನೋಡ್ಬೋದು, ಜೀವನ ಯಜ್ಞ ಅಂತ ಹೇಳಿ ಟೈಪ್ ಮಾಡಿದ ಕೂಡಲೇ ನಮಗೆ ಮ್ಯೂಸಿಕ್ಸ್ ಗಳು ಆಗಿರ್ಬೋದು ಅಥವಾ ಟ್ರೇಲರ್ಸ್ ಗಳಾಗಿರ್ಬೋದು ಎಲ್ಲ ವಿಷಯ ಕೂಡ ಸಿಗ್ತದೆ. ಇನ್ನೊಂದು ನೋಡಿರ್ಬೋದು ನಾವು, ಆ ಒಂದು ಪುಸ್ತಕದ ಮೇಲೆ ಒಬ್ಬೊಬ್ಬರ ಕಲಾವಿದರ ಫೋಟೋ ಹೋಗೋದು ಪ್ಲಸ್ ಅವರ ಹೆಸರು ಹೋಗೋದು. ಏನು ಇದು ಅಂದ್ರೆ ಯಾಕೋಸ್ಕರ ಈ ಒಂದು ಕಾನ್ಸೆಪ್ಟ್ ಅನ್ನ ತಕೊಂಡ್ ಬಂದ್ರಿ ಅಂತ ಕೇಳುವುದಾ? ಈಗ ತಾನೇ ಸಂದೀಪ್ ಮೇರೆ ಪನ್ಲಕನೆ ಎಂಕಲ್ನ ನಿರ್ದೇಶಕರ ಮೈಂಡ್ ಎಂಚುಂಡು ಬಂಡ ಉಪೇಂದ್ರನ ಮೈಂಡ್ ಸೆಟ್ ಉಂಟು. ದಾದಂದೊಂಜಿ ಡಿಫ್ರೆಂಟ್ ಕೊರೋಡು ಜನಕ್ಲೆಗೆ ಬಂತು. ಅವು ಆಕ್ಚುಲಿ ಕಂಪ್ಲೀಟ್ ಡಿಫ್ರೆಂಟ್ ಆದೇ ಬೈದಿನ ದಾಪಂಡ ಒಂಜಿ ಟೈಟಲ್ ಟೀಸರ್ ಬಿಡ್ತೀನಿ ಅಪಗ ಒಂಜಿ ಸಂಕದ ಲೆಕ್ಕ ಬರ್ಪುನ ಟೈಟಲ್ ಅಂಚನೆ ಪೂರ ಆರ್ಟಿಸ್ಟ್ನಗಳನ್ನ ಒಂಜಿ ಗ್ರಂಥಾಲಯಡ್ ಒಂಜಿ ಬುಕ್ದ ಕಬಟ್ ಮಗರ್ನಾಗ ಒಂಜೊಂಜಿ ಬುಕ್ ಡಾಕಲ್ನಾಗ ಒಂಜಿ ಭಾವಚಿತ್ರ ಬತ್ತು ಪುದರ್ ಬರೋ. ಎಸ್, ಟೈಟಲ್ ನಮ್ಮ ಫಿಲ್ಮ್ಡು ನಮ್ಮ ಟೈಟಲ್ ಸುರುಕು ಬೂರ್ನಗಾನೆ ಒಂಜಿ ವಿಭಿನ್ನವಾದುಂಡು.
ಅವು ಒಂಜಿ ಅವು ಟೈಟಲ್ ಕಾರ್ಡ್ ಅಂಚನೆ ವಿಭಿನ್ನವಾದ ನೆಟ್ ಸೊ ಪೂರ ಮಸ್ತ್ ವಿಭಿನ್ನವಾದ ಎಂಕ್ಲ ಚಿತ್ರ ಫಿಲ್ಮ್ ಸ್ಟಾರ್ಟ್ ಆನಗನೆ ಒಂಜಿ ಗ್ರಂಥಾಲಯದ ಸ್ಟಾರ್ಟ್ ಆಪ್ ನಂಚಿಂದ ಪಣ ಅದು ಬುಕ್ ರಿಲೇಟೆಡ್ ಆಯ್ ನಂಚಿಂದ ಈ ಫಿಲ್ಮ್ ತೂನಾಗ ನಮ್ಮ ಬಾಲ್ಯ ಜೀವನದ ಹೆಂಚಿನ ಪುರ ಮಲ್ದ ಜೋಕ್ಲಾಟಿಗೆ ನಮ್ಮ ಕೆಲವು ಶಾಲೆ ಪಡ ಉಪದ್ರ ಹೆಂಚಿನ ಜೋಕ್ಲಾಟಿ ಎಕ್ಸಾಮ್ ಬರೆನಾಗ ಅಂಚಿನ ಪುರ ರಿಯಲ್ ಲೈಫ್ ದಾದ ಆದಿತ್ತು ನಮ್ಮ ಲೈಫ್ ಪಾರ್ಲೇಜಿ ದಾದ ಪಂಡರ್ ಸೊ ಆಯ್ತಾ ಫಾಸ್ಟ್ ಎಂಕ್ಲೆ ಕೂಡ ಬರ್ಪು ನಂಚಿಂದ ಫೀಲ್ ಆಪುಡು ಎಂಕ್ಲ ಲೈಫ್ ಡೆ ಒಂದು ಆತುಡು ಒಂದು ಪಿಕ್ಚರ್ ತೂನಾಗಲ್ಲ ಒಂದು ಎಣ್ಣನೆ ಕತೆ ಅದು ಪ್ರತಿಯೊಂದು ಜನರಗ್ಲ ಒಂಜಿ ರೀಚ್ ಆಪು ನಂಚಿಂದ ಒಂದು ಕೆಪಾಸಿಟಿ ಒಂದು ಪನ್ಪು ನಂಚಿಂದ ಎಸ್ ನನ್ನ ಇರೋ ಸಂಗೀತದ ಬಗ್ಗೆ ಆಲ್ರೆಡಿ ಪಂಡೆ ಒಂದೇನು ಬರಿತೀನಿ ನಂಚಿಂದ ಸಾಹಿತ್ಯ ಬರಿತೀನಿ ಅಕುಲು ಏರೇರು ಅಂತ ಸಾಹಿತ್ಯ ಬರಿತೀನಿ ರತೀಶ್ ರತ್ನಮಾಲ ಬೊಕ್ಕ ಸಂತು ಜೇಡಿ ಬೊಕ್ಕ ಶಿವ ಶರಳಬೆಟ್ಟು ಐಟ್ ಬೊಕ್ಕ ನೆಕ್ ಡಿಒಪಿ ಮಂದಿನ ಈ ಒಂಜಿ ಚಿತ್ರಗ್ ಕಂಪ್ಲೀಟ್ ಡಿಒಪಿ ಸುರೇಂದ್ರ ಪಣಿಯೂರು ಬೊಕ್ಕ ಎಡಿಟರ್ಲ ಆರ್ ಸುರೇಂದ್ರ ಪಣಿಯೂರು ಎಸ್ ಬೊಕ್ಕ ಕೂಡ ಒಂದು ಕನ್ನಡ ಫಿಲ್ಮ್ ಮತ್ತೆ ಸೊ ಈ ಒಂಜಿ ದಾಯಿ ನಿಕುಲ್ ಕನ್ನಡದ ಒಂದೇನು ರಿಲೀಸ್ ಮಂತೊಂದುಲರ್ ತುಳುಟ್ಲ ಮಂತೊಲಿತ್ತಂಡ್ ಸೊ ಐತ ಬಗ್ಗೆ ದಾದ ಪನೊಲಿರ ಈಗ ಜಿ ಆಲ್ ಓವರ್ ಕರ್ನಾಟಕ ರಿಲೀಸ್ ಆವೊಂದು ಪಿಕ್ಚರ್ ಬಟ್ ಬೇತೆ ಭಾಷೆಗೆ ಟ್ರೈ ಮಲ್ತೊಂದುಲ್ಲೆರ್ ಓಕೆ ಓಕೆ ಸೊ ಬೊಕ್ಕೊಂಜಿ ದಾದ ಖುಷಿತ ವಿಷಯ ಬಂದಾಗ ನಮ್ಮ ಈ ಸುರೇಂದ್ರ ಕುಮಾರ್ ಛಾಯಾಗ್ರಹಣ ಡಿಒಪಿ ಮಲ್ತಿನಾರು ಮಾತೆಲ್ಲ ಫಿಲ್ಮ್ ತುನಗ ದಾದ ಎನ್ನೇರು ಇಂದು ಓಲಾ ದೂರ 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 ಲೊಕೇಶನ್ ಶೂಟಿಂಗ್ ಆದಿಪ್ಪು ಪಣ್ಣ ದಾದ ಪಣ್ಣಗ ಎಲ್ಲ ಫಿಲ್ಮ್ ತೂದು ಜನಕ್ಲು ಎಂಜಿನಿಯರ್ ಕುಡ್ಲಲ್ಲ ಈತು ಎಡ್ಡೆ ಲೊಕೇಶನ್ ಉಂಡ ಅಂತ ಪಣ್ಣಗ ಒಂಜೇ ಲೊಕೇಶನ್ ಪೂರ ತೆಂಕುಲೊಂಜಿ ಅಜ್ಪ ದಿನ ಡೇಸ್ ಶೂಟ್ ಮಲ್ದ ಅಜ್ಪ ಡೇಸ್ಲ ಅವಲೇ ಒಂಜೇ ಲೊಕೇಶನ್ ಶೂಟ್ ಮಲ್ದೀನಿ ಬಟ್ ಏರೆಗ್ಲ ಗೊತ್ತಾಗ ಕುಡ್ಲಾಡ್ಲ ಅಂಚಿನ ಲೊಕೇಶನ್ ಉಂಡ ಇನಿಮುಟ್ಲ ಏರೆಗ್ಲ ಗೊತ್ತಾಜಿ ಆತ ಶೋಕ್ ತೋಜಾದಿ ಈ ಒಂಜಿ ಫಿಲ್ಮ್ ಶೂಟ್ ಆಯಿ ನಂಚಿಂದನೆ ಖಾಲಿ ಕುಡ್ಲಡೆ ಶೂಟ್ ಆಯಿ ನಂಚಿಂದ ಕುಡ್ಲಡೆ ಕುಡೊಂಜಿ ವಿಷಯ ಬಂಡ 1% ಒಂಜೇ ಪ್ಲೇಸ್ ಇಡಾತ್ ಓಕೆ ಬಟ್ ತಸ್ಮಾನಗ ಬೇತೆ ಬೇತೆ ಆಂಗಲ್ ಅಲ್ಪನೆ ಒಂಜಿ ಏರಿಯಾ ಒಂಜಿ ಏರಿಯಾ ಡೆ ಅಲ್ಪ ಮೂಲೆ ನಮ್ಮ ಕುಡ್ಲದ ಬಟ್ ಫಿಲ್ಮ್ ತೂನಾಗ ಅಕ್ಲೆ ಗೊತ್ತಾವ ನಾವು ಓಲು ಎಂಕ್ಲು ಮಿಸ್ ಮಾಡ ಇಂಚಿನ ಪ್ಲೇಸ್ ಉಂಡದ ಒಂಜೇ ಲೊಕೇಶನ್ ಮಾಡ ಒಂಜೇ ಕಡೆ ಅತ್ತೆ ಒಂಜಿ ಊರು ಪರ್ಟಿಕ್ಯುಲರ್ ಏರಿಯಾ ಸೊ ಇಡೀ ರಾಜ್ಯಾದ್ಯಂತ ನಮ್ಮ ಒಂದು ಕುಡ್ಲಲ ಒಂದು ಹೈಲೈಟ್ ಮಾಡ್ತಾರಲ್ಲ ಈ ಒಂದು ಜೀವನ ಯೋಜನೆ ಹೆಲ್ಪ್ ಮಾಡ್ಪುನುಂದೆ ಪರೋಲಿ ಮಾತರೆಗಳ ಎಂಕಲ್ನ ಏತು ಬ್ಯೂಟೀಸ್ ಉಂಡ ಎಂಕಲ್ನ ಕುಡ್ಲಡೊಂದು ಮಾತರೆಗಳ ರೀಚ್ ಆಪುಂಡು ಎಸ್ ಎಸ್ ನನ್ನ ಒಂಜಿ ಟೀಮ್ ದ ಬಗ್ಗೆ ಪನ್ಪುನಂಡ ಐತೆ ಟೆಕ್ನಿಕಲ್ ಟೀಮ್ ದ ಬಗ್ಗೆ ಪಾತಿರ್ ನನ್ನ ದಾದ ಪನುಲಿ ಯತೀಶ್ ಟೆಕ್ನಿಕಲ್ ಇತ್ತೆ ಪನ್ಲಕನವೆ ಕ್ಯಾಮರಾ ವರ್ಕ್ ಪುರ ಕ್ಯಾಮರಾ ವರ್ಕ್ ಮಂದಿನ ನಮ್ಮ ಪಣಿಯೂರು ಎಡಿಟರ್ಲ ಪಣಿಯೂರು ನೆತ್ತ ಡೈರೆಕ್ಷನ್ ಡೈಲಾಗ್ ಸ್ಕ್ರೀನ್ ಪ್ಲೇ ಮಾತ ಶಿವ ಸರ್ಲ ಬೆಟ್ಟು ಮಂದಿರು ಆರ್ಲ ಒಂಜಿ ಕುಡ್ಲದನೆ ಕುಡ್ಲದಾರ ಆಯ್ನಿಟ್ ಆದ್ರೆ ಎಡ್ಡೆ ಮೂಡು ಬೈದಿನಿ ಅಂಚೆನೆ ಲೈಕ್ ಮಸ್ತ್ ಜನ ಸಪೋರ್ಟ್ಲ ಮಂದಿರು ಮಸ್ತ್ ಈ ಕಿರಣ್ ರೈ ಆದಿಪ್ಪು ರಂಜನ್ ಶೆಟ್ಟಿ ಆದಿಪ್ಪು ಎಡ್ಡೆ ಸಪೋರ್ಟಿವ್ ಆದುಲ್ಲೆ ನಮ್ಮ ಪ್ರೊಡ್ಯೂಸರ್ ಆದಿ ನಮ್ಮ ನಿರ್ದೇಶಕರು ಸಪೋರ್ಟಿವ್ ಆದುಲ್ಲೆ ಪ್ರೊಡ್ಯೂಸರ್ ಇರಲಿ ಅಕ್ಲೆ ಮಸ್ತ್ ಸಪೋರ್ಟ್ ಉಲ್ಲೆ ಎಂಚಿನ ಓ ಬೋರ್ಡ್ ಪಂಡ ರಪ್ಪ ಎಂಚಿನ ಬೋರ್ಡ್ ಎಂಕ್ಲ ಆರ್ಟಿಸ್ಟ್ ನಕ್ಲೆ ಆಡ್ ಅತ್ತಂಡ ಆ ಟೀಮ್ ದ ಎಂಚಿನ ಪ್ರೊಡ್ಯೂಸರ್ ದ ಐಟಮ್ಸ್ ಆಡ್ ಮೆಟೀರಿಯಲ್ ಆಡ್ ಪೂರ ಎಂಕ್ಲೆ ಫುಲ್ ಸಪೋರ್ಟ್ ಆದುಲ್ಲೆ ಪಂಡ ಓಡಿ ಮುಟ್ಟ ಪಂಡ ಅಕ್ಕುಲ್ಲ ಹೊರರತ್ತೆ ಒಂದು ಫಿಲ್ಮ್ ದ ಪ್ರಚಾರ ಪೂರ ಅಕ್ಕುಲ್ಲ ಬರ್ಪೇರು ಎಂಕ್ಲೆ ಸಪೋರ್ಟ್ ಆದುಲ್ಲೆ ಸೊ ಪೋಸ್ಟ್ ಪ್ರೊಡಕ್ಷನ್ ಇತ್ತೆ ಆ ಒಂದು ಓಕೆ ಇತ್ತೆ ಏರ್ಪಂಡ 60 ಡೇಸ್ ಒಂದು ಪ್ರೊಡಕ್ಷನ್ ಸ್ಟೇಜ್ ಆ ಒಂದು ಇತ್ತೆ 40 ಪೂರ ಪೋಸ್ಟ್ ಪ್ರೊಡಕ್ಷನ್ ಪೂರ ಆನಗ ಓಕೆ ಸೊ ಪ್ರೊಡಕ್ಷನ್ ಸ್ಟೇಜ್ ದ ಬಗ್ಗೆ ಪನ್ಪುನಡ ದಾದ ಪನೊಲಿ ಇಕ್ಲಿತ ಆಕ್ಟಿಂಗ್ ಆದಿಪ್ಪಡು ಫನ್ನಿ ಮೂಮೆಂಟ್ಸ್ ಆದಿಪ್ಪಡು ಅತ್ತ ಕೆಲವರ ಜಾಲಿ ಮಲ್ದೆ ಎಂಕ್ಲೆ ಅವಿ ಎಂಕ್ಲು 4 ಜನ ಔಟ್ ಸೈಡ್ ಎಂಕ್ಲು ಇಂಚ ಕಾಮಿಡಿ ಶೋ ಪೂರ ಮಲ್ತೊಂದಿ ಪೇರ್ ಪ್ರವೀಣ್ ಮರ್ಕಮೆ ಆದಿಪ್ಪು ಆರ್ ಮಸ್ತ್ ಪೂರ ಪುದರ್ ಪೇರ್ ಗೊತ್ತುಂಡು ಪ್ರವೀಣ್ ಮರ್ಕಮೆ ಆದಿಪ್ಪು ಬೊಕ ನಿರಂಜನ ಸ್ಕೊಂಡನ ಎಂಕ್ಲು ಇಂಚ ಔಟ್ ಸೈಡ್ ಕಾಮಿಡಿ ಶೋ ಮಲ್ಪುನ ಒಟ್ಟಿಗೆ ಮಲ್ಪು ಅಂಚೆ ಎಂಕ್ಲೆ ದಾದಾತು ನನಗ ರೋಲ್ ಅಂಚೆ ಎಂಕ್ಲು ಎಲ್ಲೆ ಪುನಗ 4 ಜನ ದೋಸ್ತಿನಕ್ಲು ಶಾಲೆಡ್ ಒಂಜೇ ಪೋಪುಂಡು ಆ ಶಾಲೆಡ್ ಶೂಟಿಂಗ್ ಆನಾಗ ಕೇನೊಡೊಂದಿಜ್ಜಿ ಮರ್ಲಿ ತೇಲ್ತೇದ ಅವು ಎನ್ನಿನಾಗ ಇತ್ತಲೆ 30 ದಿನ ಮಕ್ಕಳಿಗೆ ಕೂಡ ನಾ ಪೂರ್ವಿ ಫನ್ನಿ ಮೂಮೆಂಟ್ ಅಂತ ಪಂಡ ಓದು ಬಂದು ಆಕ್ಚುಲಿ ಎನ್ಕ್ ಜಾಸ್ತಿ ಇದಲ್ಲ ಫನ್ನಿ ಇಂದ ಇಜ್ಜಾಂಡ್ ಎಂಕ್ ಆಕ್ಚುಲಿ ಮತ್ತೆ ಒಂಚೂರು ಫ್ರಸ್ಟ್ರೇಟೆಡ್ ಥಿಂಗ್ಸ್ ಇತ್ತು ಮಲ್ಪರೆ ಸೊ ದೇರ್ ವಾಸ್ ನೋ ಮಚ್ ಲಾಫ್ಟರ್ ಬಟ್ ಏನ್ ಫಸ್ಟ್ ದಿನ ಪೋತಿನ ಫಸ್ಟ್ ದಿನ ಐ ಡೋಂಟ್ ಥಿಂಕ್ ಸೊ ಇಟ್ಸ್ ದ್ಯಾಟ್ ಫನಿ ಬಟ್ ದೆನ್ I took 3 times I think so. First ದಿನ ಪೋತೀನಿ and my first thing I had to do was ನಾನು ಅಲ್ಲಿ ಅಲ್ಪ ಕುಲ್ಲುದು ಒಂಜಿ ಡ್ಯಾಡಿ ಮುಖ ಮಮ್ಮಿನ ಒಂಜಿ ಫೈಟಿಂಗ್ ನಮ್ಮ ಅಪ್ಪನ ಫೈಟ್ ಆವೊಂದುಂಡು ಸೊ ಯಾನ್ ಐ ಶುಡ್ ಬಿ ವೆರಿ ಫ್ರಸ್ಟ್ರೇಟೆಡ್ ದಾದ ಆವೊಂದುಂಡು ಅಂತ ಫಿಲ್ಮ್ಡ್ ಐ ಮೀನ್ ಫಿಲ್ಮ್ಡ್ ನಾಟ್ ಇನ್ ರಿಯಲ್ ಲೈಫ್ ಫಿಲ್ಮ್ಡ್ ರಿಯಲ್ ಲೈಫ್ ಬಿಡತ್ತೆ ನಮ್ಮ ಮಮ್ಮಿ ಪಪ್ಪ ಮಸ್ತ್ ಇಡ್ಡೇವ್ರಿ ಮಮ್ಮಿ ಪಪ್ಪ ಶೋ ತೂಂದಿತ್ತೆ ಐ ಲವ್ ದೆಮ್ ಅವಂತೆ ನೆರ್ಪ್ರೆಸ್ ನೈಕತೆ ಮಸ್ಕ ಬಾಡ ಇದೆ ಇಲ್ಲ ಪೋನೆ ದಾದ ರೆಡಿ ಆದಿತ್ತು ಅಂತ ದಾದ ಮಲ್ತದೆ ನೈಕತೆ ಬಟ್
ಅಕುಲ್ ಜಗಲ ಮಲ್ತೊಂದಿಪ್ಪೇರೆ ಸೊ ಐ ಹ್ಯಾವ್ ಟು ಬಿ ವೆರಿ ಫ್ರಸ್ಟ್ರೇಟೆಡ್ ಆರು ದಾದ ಪಂಡ ಮಮ್ಮಿ ಉಂತುದಿಪ್ಪೇರೆನ್ನ ಅಂಡ್ ಅಪ್ಪನ ಎಂಚ ತೋಜಾದಿಪ್ಪೇರು ಕೈಟ್ ಒಂಜಿ ಇಂಚ ಒಂದು ಅಪ್ಪ ಎತ್ತೆನ್ನ ಆರು ಅಪ್ಪ ಇಂಚ 11 ಆರು ಯಾನ್ ಏಪ ಅಪ್ಪನ್ ತುಪ್ಪತ್ತ 6 ಇಂಚ ಮಲ್ಪೋನು ಎಂಗ್ ಫುಲ್ ಎಂಗ್ ಕಲ್ಪಲ್ ತೂಪಿ ಅಂಡ್ ಫ್ರಸ್ಟ್ರೇಟೆಡ್ ಅತ್ತ ತೆಲ್ತೋನಿತ್ತ ಅಲ್ಪ ಆರ್ನ ಮೋನೆ ತುದರ್ ತೆಲ್ಪೋಂದಿಪ್ಪು ನೆಟ್ಟೆ ಬೊಕ್ಕ ಮಲ್ಪ ಬತ್ತು ನಾನು ತೂಯೆ ಎಂದು ಸೊ ದಟ್ ವಾಸ್ ದ ಓನ್ಲಿ ಥಿಂಗ್ ಫನ್ನಿ ಬೊಕ್ಕದಾಲ ಅದು ಫನ್ನಿ ಇದ್ದಾನೆ. ಇನ್ನಷ್ಟು ಹೆಚ್ಚಿನ ಮಾಹಿತಿಯನ್ನ ತಿಳ್ಕೊಳ್ಳೋಣ ಜೀವನ ಯಜ್ಞ ತಂಡದವರೊಂದಿಗೆ. ಆದ್ರೆ ಅದಕ್ಕೂ ಮುನ್ನ ಒಂದು ವಿರಾಮ. ಜೀವನ ಯಜ್ಞ ತಿಳಿದೋನೆ ತಜ್ಞ. ವಿರಾಮದ ಬಳಿಕ ವಿಶೇಷ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ಎಸ್ ವೀಕ್ಷಕರೇ, ನಮ್ಮ ಜೊತೆ ಜೀವನ ಯಜ್ಞದ ಚಿತ್ರತಂಡ ನಮ್ಮ ಜೊತೆ ಇದೆ. ಎಸ್, ಈಗ ಸ್ವಲ್ಪ ಚೇಂಜಸ್ ಎಲ್ಲ ಕಾಣ್ತಾ ಇರ್ಬೋದು ನಿಮಗೆ ಅಲ್ವಾ? ಸೊ ನಮ್ಮ ಜೊತೆ ಈಗ ವಿಶೇಷ ವ್ಯಕ್ತಿ ಕೂಡ ಬಂದಿದ್ದಾರೆ. ಹಾಯ್ ಹಾಯ್, ರಕ್ಷಿತಾ ಅವ್ರು ನಮ್ಮ ಜೊತೆ ಇದ್ದಾರೆ. ಸೊ ರಕ್ಷಿತಾ, ಎಸ್ ಏನ್ ಚೊಲ್ಲರು? ಹುಷಾರಿಲ್ಲ, ನರ್ವಸ್ ಆಗುದುಂಡೆ? ಇಚ್ಚಪ್ಪ ಎಂಕ ಪಾತಿರದ ಅಭ್ಯಾಸ ಉಂಟು, ಪದ್ಯ ಪಂದ ಅಭ್ಯಾಸ ಉಂಡೆ? ಎಸ್. ಅಪ್ಪನ ಒಂಜಿ ಜೀವನ ಯಜ್ಞದ ಒಂಜಿ ಪದ್ಯ ಪನ್ನೊಲಿ ಇರ್ತೀರಿ ಈಗ? ಓಕೆ. ಓ ಪದ್ಯ ಪನ್ ಬರ್ ಶಂಭೋ ಶಂಕರ್. ಶಂಭೋ ಶಂಕರ ವಿಜಯ ಪ್ರಕಾಶ್ ಸರ್ ಪಂತಾರೆ ಈ ಫಿಲ್ಮ್ ಇತ್ತೆ ರಕ್ಷತಾ ಪನ್ನೊಂದಿಲ್ಲ ನಮ್ಮ ಸ್ಟುಡಿಯೋಲು. ಶಂಭೋ ಶಂಕರ ಕಾಯೋ ಗಿರಿಧರ ಭಕ್ತ ಭಯಂಕರ ನೀಲಾಂಬರ. ಶಂಭೋ ಶಂಕರ ಕಾಯೋ ಗಿರಿಧರ ಭಕ್ತ ಭಯಂಕರ ನೀಲಾಂಬರ. ದಮ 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 ಧಮರುಗ ಹಸ್ತ ದಿಮಿ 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 ತಾಂಡವ ನಾಟ್ಯ. ದಮ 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 ಧಮರುಗ ಹಸ್ತ ದಿಮಿ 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 ತಾಂಡವ ನಾಟ್ಯ. ಥ್ಯಾಂಕ್ ಯು. ಸೊ ಇಟ್ ಸಿಂಗರ್ ಬೇಸಿಕಲಿ? ಎಸ್. ಸೊ ಈ ಒಂದು ಫಿಲ್ಮ್ ಮಾಡಿ ಇರ್ನ ಆಕ್ಟಿಂಗ್ ಬಗ್ಗೆ ದಾದಪ್ಪ ನೀರು ಇಷ್ಟಪಡ್ತಾನೆ? ಓಕೆ. ಆ್ಯಂಡ್ ಮಾತ್ರೆಗಳೇನ ನಮಸ್ಕಾರ. ಸೊ ಮಸ್ತ್ ಖುಷಿ ಆಪುಂಡು ಏನಂಚಿನ ಇಲ್ಲಿಲ್ಲ ಕಲಾವಿದರೇನು ಏನ ಮೂವಿ ಜೀವನ ಯಜ್ಞ ಪಾಡ್ದೇರ. ಸೊ ಒಂದೇ ಬರ್ಪಿನ ಒಂಜೇಕ್ ನಮ್ಮ ಮೂವಿ ಜೀವನ ಯಜ್ಞ ರಿಲೀಸ್ ಆಯ್ರೆ ಉಂಡು ಪಂಡ November 1st. ನಿಕಲ್ ಮಾತಿರ್ಲ ನಮ್ಮ ಮೂವಿನ ತೂಲೆ ನಮಗ್ ಸಪೋರ್ಟ್ ಮನ್ಪ್ಲೆ ನಿಕಲ್ನ ಸಪೋರ್ಟ್ ನಮ್ಮ ಮಿತ್ತು ಉಪ್ಪಾಡು ಪಂದು ಕೇಳೋಣ. ಎಸ್, ಈ ಒಂಜಿ ಫಿಲ್ಮ್ ಓ ಆಕ್ಟ್ ಮಂತೊಂದುಲ್ಲ, ಓ ರೋಲ್ ಮಂತೊಂದುಲ್ಲ ರೀ? ಯಾನ್ ಶೈನಿ ಶೆಟ್ಟಿ ಅಣ್ಣನ ಮಗಲಾದ ಆಕ್ಟ್ ಮಾಡ್ತಂದ. ಶೈನಿ ಶೆಟ್ಟಿ ಬೊಕ್ಕ ಆದ್ಯ ಆರಾಧನ್ ಮಕ್ಕಳ ಕ್ಯಾರೆಕ್ಟರ್ ಒಂಜಿ ಮಗಲಾದ. ಓಕೆ, ಮನೋಜ್ ಪುತ್ತೂರ್ ಬೊಕ್ಕ ಆದ್ಯ ಆರಾಧನ ಮಗಲ್ ಪೂರ್ವಿ ಇರ್ನ ಪಾರ್ಟ್ ಪೂರ್ವಿ ಬೊಕ್ಕ ರಕ್ಷತಾ ಇರ್ ಇತ್ತೆ ಕ್ಲಾಸಸ್ ಪರ್ಟಿಕ್ಯುಲರ್ ಕ್ಲಾಸ್ ಉಲ್ಲರಿ ಇರುತ್ತೆ. ಸೊ ಸೇಮ್ ಕ್ಲಾಸ್ ಆ ಫಿಲ್ಮ್ ಉಲ್ಲರ ಯಾನ್ ಆಕ್ಚುಲಿ ಐ ಥಿಂಕ್ ಸೊ ಯಾನ್ ಉಲ್ಲೆ ದೆಪಂಡ ಐ ಆಮ್ ಅನ್ ಅಡಾಪ್ಟೆಡ್ ಡಾಟರ್ ಮೇರ್ಲೆ ಅಡಾಪ್ಟೆಡ್ ಮೇರ್ಲೆ ಅಡಾಪ್ಟೆಡ್ ಅಂಚನೆ ಎನ್ನ ಒಂಜಿ ಇಲ್ಲಿಯ ಸಸ್ಪೆನ್ಸ್ ಉಂಡವು ಮೂವಿಡೆ ಸನಿಗೆ ಮಾತಿರ್ಲತ್ತುಲೆ ಅವೇ ಸಸ್ಪೆನ್ಸ್ ಅಷ್ಟೇ ರಡ್ಡೆ ಜೋಕುಲ್ಲ ಅಡಾಪ್ಟೆಡ್. ಓಕೆ, ದತ್ತದ ಜೋಕು ನಾ ಫಿಲ್ಮ್. ಸೊ ಆ ಎಂಕಲ್ ಇರ್ವೆರ್ನ ಡಿಫರೆನ್ಸ್ ಮಸ್ತ್ ಉಂಟು. ಓಕೆ, ಬೊಕ ಫಿಲ್ಮ್ ನಿಕಲ್ ರಡ್ಜನ ಜಾಸ್ತಿ ಪಾತ್ರ ಹೊಂದಿತ್ತಾರೆ ಪಂಡ ಮುಲ್ಪನೆ ಜಾಸ್ತಿ ಪಾತ್ರ ಲೆಕ್ಕ ತೋರಿ ಬಟ್ ಎಂಕಲ್ ಇರ್ವೆರ್ನ ಶುಡ್ ಒಟ್ಟಿಗೆ ಆಯ್ತು ಇಜ್ಜನ ಎಂಕಲ್ ಎತ್ತು ಮಸ್ತ್ ಮಲ್ದ. ಎಸ್ ಸರ್, ಈರ್ ಪನ್ಪುನಂಡ ಈರ್ ಕೋಸ್ಟಲ್ ವುಡ್ ಅಸೋಸಿಯೇಷನ್ ದ ಮೆಂಬರ್ ಆದ್ಲ ಉಲ್ಲರ್. ಸೊ ಕೋಸ್ಟಲ್ ವುಡ್ ದ ಬಗ್ಗೆ ಪನ್ಪುನಂಡ ದಾದ ಪನ್ಪನ ಮುಖ್ಯವಾದ ಯಾನ್ ಈ ಚಿತ್ರದ ಬಗ್ಗೆ ಪನೋಡಂಡ November 1 ತಾರೀಕು ಒಂದು ಚಿತ್ರ ಇಡೀ ಕರ್ನಾಟಕ ಬಿಡುಗಡೆ ಒಂದುಂಡು. ನಮ್ಮ ಮಾತಿರಲ್ಲ ಕುಡ್ಲದಕ್ಕಲ್ನೇ ಬಂದು ಇಡೀ ಕರ್ನಾಟಕದ ಮಾತ ಜನತೆ ಈ ಪಿಕ್ಚರ್ನ ತೂಗೋಡು ಪಂಡ ಈ ಒಂದು ಪಿಕ್ಚರ್ ಒಂದು ವಿಭಿನ್ನವಾದ ಬೈದನ್ನು ಹೊಸತನದೊಂದಿಗೆ ಹಳೆಯದನ್ನು ಮರುಕಳಿಸುವ ಒಂದು ಪ್ರಯತ್ನ. ಶಿವ್ ಸರಳ ಬೆಟ್ಟು ಸರ್ ಒಂದು ನಾನು ನೋಡಿ ಅವರದ್ದು ಯೋಚನೆ ನೋಡೋಕೆ ಮೈ ಇದೆಲ್ಲ ಆಗ್ತದೆ ಅಂದರೆ ಆ ಥರ ಬಂದಿದೆ. ಅದು ಒಂದು ವಿಭಿನ್ನವಾಗಿ ನಾನು ಎಷ್ಟು ಎಲ್ಲ ಇದು ಪಿಕ್ಚರ್ ನೋಡ್ತೇನೆ, ಆದರೆ ಈ ಚಿತ್ರ ಮಾತ್ರ ಒಂದು ವಿಭಿನ್ನವಾಗಿ ಬಂದಿದೆ. ತುಂಬ ಜನ ಆ್ಯಕ್ಟರ್ಸ್ ಅಂದರೆ ಅದರಲ್ಲಿ ಅಂಥ ಒಂದು ಘಟನೆಗಳಿವೆ, ಅದು ನಾವು ಅನುಭವಿಸುವಂಥ ಹಿಂದಿನ ಇದನ್ನು ನೆನಪಿಸಿಕೊಂಡು ಮುಂದೆ ಹೋಗುವಾಗೆ ನಾವು ಹಿಂದೆ ಹೋಗೋದಲ್ಲ ಮುಂದೆ ಹೋಗ್ತಿರುವಾಗ ಹಿಂದಿದ್ದನ್ನು ಅಂಥ ಒಂದು ಘಟನೆಗಳಿವೆ. ಅದಕ್ಕೋಸ್ಕರ ತುಂಬ ಆ್ಯಕ್ಟರ್ಸ್ ಅದರಲ್ಲಿ ಬರ್ತವೆ, ಪಾತ್ರಗಳು ತುಂಬ ಬರ್ತವೆ. ಅದು ಯಾವುದು ನಮಗೆ ಒಂಥರ ನನಗೆ ಬೋರ್ ಅನಿಸಲ್ಲ, ಅದು ನಮ್ಗೆ ಇಂಟ್ರೆಸ್ಟ್ ಕೊಡ್ತವೆ. ಅದೇನಂತ ಆ ಥರ ಕೊಡ್ತವೆ. ನನ್ನ ಮನಸ್ಸಿನ ಪ್ರಕಾರ ಈಗ ನಾವು ಮೊನ್ನೆ ಪ್ರೀಮಿಯರ್ ಶೋ ನೋಡಿದ್ದೇವೆ. ತುಂಬ ನನಗಂತೂ ಸ್ವಂತ ವಿಷಯ ಹೇಳೋದು ತುಂಬ ಖುಷಿಯಾಗಿದೆ. ಜನರಿಗೆ ಕೂಡ ಇದೊಂದು ಇಂಟ್ರೆಸ್ಟ್ ಕೊಡ್ತದೆ ಅನ್ನೋ ನನ್ನ ಒಂದು ಅನಿಸಿಕೆ. ಯಾಕಂದರೆ ಅಂಥ ಒಂದು ಪ್ರಯತ್ನ ಈ ಚಿತ್ರತಂಡದಿಂದ ಎಲ್ಲರೂ ಒಗ್ಗಟ್ಟಾಗಿ ಯಾವುದೇ ಒಂದು ನಾನು ತಿಳಿಯುವ ಮಟ್ಟಿಗೆ ಯಾವುದೊಂದು ಕಮರ್ಷಿಯಲ್ ಆಗಿ ಥಿಂಕ್ ಮಾಡಿದೆ, ಎಲ್ಲರೂ ಒಂದು ಮನೆಯ ಒಂದು ತಂಡದಾಗಿ ವರ್ಕ್ ಮಾಡಿದ್ದಾರೆ. ಮುಖ್ಯವಾಗಿ ನಾನು ಹೇಳಿದ್ರೆ ಯತೀಶ್ ನನ್ನ ಗೆಳೆಯ,
ಒಂದು ಯಾವುದು ಮೊದಲ ಹಂತದಲ್ಲಿ ನಾವು ಆ ಥರ ನಮ್ಮ ತಲೆಯಲ್ಲಿ ಇರಲಿಕ್ಕಿಲ್ಲ. ಆದರೆ ಅವ್ರು ಮುಂದೆ ಹೋಗ್ತಾ ಇದ್ದಾಗೆ ಅವರು ಆ ಮನೆಯ ಒಂದು ಸದಸ್ಯನಾಗಿ ಆ ಥರ ಹೋಗ್ತಿದ್ದಾರೆ. ಈಗ ಕೊನೆ ಹಂತದವರೆಗೂ ಕೂಡ ಅವರಲ್ಲಿದ್ದಾರೆ. ನಮಗೆ ಮುಖ್ಯ ನಾವೊಂದು ಬೇರೆ ಬೇರೆ ಕೆಲಸ ಕಾರ್ಯ ಇರೋ ಕಾರಣ ಬೇರೆ ಚಿತ್ರ ನಡೀತದೆ, ಆದ ಕಾರಣ ಅಲ್ಲಿ ಇರ್ಲಿಕ್ಕೆ ಆಗತ್ತಲ್ಲ. ಆದರೆ ಇವರಂತೂ 100% ಬೇರೆ ಎಲ್ಲ ಕೆಲಸವನ್ನು ಈಗ ಬದಿಗಿಟ್ಟು ನಮ್ಮ ಈ ಜೀವನ ತಂಡದಲ್ಲಿ ಮುಂದೆ ಹೋಗ್ತಿದ್ದಾರೆ. ಈ ಚಿತ್ರ ಯಶಸ್ಸಾಗಬೇಕಂತ ನಮ್ಮದು ಕೂಡ ಒಂದು ಹಾರೈಕೆ, ಜನರು ಕೂಡ ಶುಭ ಹಾರೈಕೆ ಬೇಕು, ಜನರು ಇದಕ್ಕೆ ಪ್ರೋತ್ಸಾಹಿಸಬೇಕು. ಜೀವನ ಯಜ್ಞ ಎಲ್ಲರಿಗೆ ಅವರವರ ಸ್ವಂತ ಅನುಭವವನ್ನು ಕೊಡ್ತಂತ ನಾನು 100% ಇದು 100ಕ್ಕೆ 100 ಇದು ಜನರ ಪ್ರತೀಕ. ನೀವು ನೋಡಿದ್ರೆ ನಿಮ್ಮ ಸ್ವಂತ ಅನುಭವಕ್ಕೆ ಅದೊಂದು ಇದು ಕೊಡ್ತದೆ. ನಾನು ಈಗ ಅದರಲ್ಲಿ ಅದನ್ನು ಜಸ್ಟ್ ನಾನು ನಿಜವಾಗಿ ಹೇಳ್ಬೇಕಾದ್ರೆ ನಾನು ಅದನ್ನು ಎಲ್ಲದ ವಿಷಯದಲ್ಲಿ ತಿಳ್ಕೊಂಡಿಲ್ಲ. ಆದರೆ ಅದರೊಳಗೆ ನಾನು ಹೋಗ್ತೇನೆ ಎಂಬ ಒಂದು ಕೆಲವೊಂದು ಹಾಡುಗಳೇ ನಮಗೆ ಇಡೀ ವಿವರಣೆಯನ್ನು ಕೊಡ್ತದೆ, ಆ ಮಟ್ಟಿಗೆ ಬಂದಿದೆ. ಮತ್ತು ಕೆಲವು ಈ ಸಾಹಿತ್ಯ ಬರೆದ ಒಂದು ಅವರನ್ನು ನೋಡಿ ನೀವು ಅವ್ರನ್ನ ನೋಡುವಾಗ ಜಸ್ಟ್ ಇವರಿಗೆ ಬರೀತಾರ ಅಂತ ನಮಗೆ ಕ್ವೆಶ್ಚನ್ ಮೂಡ್ತದೆ. ಅಂದ್ರೆ ಅವರು ಆ ಥರ ಇದ್ದಾರೆ. ಅವರು ಕೂಡ ಒಂದು ಕಲಾವಿದ, ಎಲ್ಲ ರಂಗದಲ್ಲಿ ಮಿಂಚಿದವರು, ಆದರೆ ಮುಖ್ಯ ಭೂಮಿಕೆಗೆ ಬರಲಿಲ್ಲ. ಈ ಒಂದು ಜೀವನ ಯಜ್ಞ ಅವರ ಜೀವನವನ್ನು ಕೂಡ ಒಂದು ವೇದಿಕೆ ಅದೊಂದು ಹೇಳ್ತೇನೆ. ಈಗ ನಾವೊಂದು ಜಾಸ್ತಿ ಇದ್ರ ಬಗ್ಗೆ ವರ್ಣನೆ ಮಾಡುವ ಅಗತ್ಯ ಇಲ್ಲ ಅಂತ ಕಾಣ್ತದೆ. ಯಾಕಂದ್ರೆ ಚಿತ್ರ ಆ ಥರ ಇದೆ. ನಮ್ಮ ಕೋಸ್ಟಲ್ವುಡ್ನವರು ಮುಖ್ಯವಾಗಿ ಇದಕ್ಕೆ ಸಂಪೂರ್ಣ ಸಹಕಾರ ಕೊಡಬೇಕು. ಯಾಕಂದ್ರೆ ನಮ್ಮಲ್ಲಿರೋ ಮಂಗಳೂರಿಗೆ ಹೇಳ್ಬೇಕಾದ್ರೆ ಒಂದು ಮೊಟ್ಟೆ ಕತೆ, ರಂಗಿತರಂಗ ಅಂತ ಒಂದು ಒಳ್ಳೊಳ್ಳೆ ಬರ್ತಾ ಇದೆ. ಅದರೊಂದಿಗೆ ಇದು ಕೂಡ ಒಂದು ಸೇರ್ಪಡೆ ಆಗುತ್ತೆ ಅಂತ ನಮ್ಗಂತೂ ಜೊತೆಗೆ ಈಗಾಗಲೇ ಹೇಳಿದ್ರು 90% ಸ್ಥಳ ಅಂದ್ರೆ 90% ಶೂಟಿಂಗ್ ಆಗಿರುವಂತದ್ದು ಮಂಗಳೂರಿನ ಒಂದು ಪರಿಸರದಲ್ಲಿ ಅಂತ. ಟೋಟಲ್ ಆಗಿ ಶೂಟ್ ಆಗಿದೆ ಮಂಗಳೂರಲ್ಲಿ 90% ಅಷ್ಟು ಒಂದು ಪರ್ಟಿಕ್ಯುಲರ್ ಪ್ಲೇಸ್ ಅಲ್ಲಿ ಶೂಟ್ ಆಗಿರುವಂತದ್ದು. ರಾಜ್ಯಾದ್ಯಂತ ಇದು ಈ ಒಂದು ನಮ್ಮ ಮಂಗಳೂರನ್ನ ನಾವು ಹೈಲೈಟ್ ಮಾಡಿದಾಗ ಕೂಡ ಆಗ್ತದೆ ಅಂತ ಹೇಳುವ. ಯಾಕಂದ್ರೆ ಡೈರೆಕ್ಟರ್ ಒಂದು ಅವರ ಲೆಕ್ಕಾಚಾರ, ಅವರು ನೀಟಾಗಿ ಎಲ್ಲವನ್ನು ಅವರ ಒಂದು ತಂಡದೊಂದಿಗೆ ಎಲ್ಲವನ್ನು ಲೆಕ್ಕಾಚಾರಾಗಿ ಪ್ರೊಡ್ಯೂಸರ್ಗೆ ಯಾವುದೋ ಒಂದು ಸಮಸ್ಯೆ ಬರಬಾರ್ದು, ನಾವು ಅವರಿಗೆ ಹೊರೆ ಆಗಬಾರ್ದು, ನನ್ನ ಚಿತ್ರ ಹೀಗೇ ಬರಬೇಕು, ಬೇಡದ ಸುಮ್ಮನೆ ಕೆಲವು 100 ರೂಪಾಯಲ್ಲಿ ಕೆಲವು 50 ರೂಪಾಯಿ ಸುಮ್ಮನೆ ಹಾಳಾಗುತ್ತೆ, 50 ರೂಪಾಯಿ ಮಾತ್ರ ಯೂಸ್ ಆಗುತ್ತೆ. ಆ ಥರ 100 ರೂಪಾಯಿ ಖರ್ಚು 100 ರೂಪಾಯಿ ಕೂಡ ಉಪಯೋಗ ಬರಬೇಕು, ಅದರಿಂದ ಒಳ್ಳೆ ಒಂದು ಪದಾರ್ಥ ಹೊರಗೆ ಬರಬೇಕು, ಅದು ಜನರಿಗೆ ಮುಟ್ಬೇಕಂತ ಒಂದು ಇದನ್ನು ಮಾಡಿದ್ದಾರೆ. ಶಿವ ಸರಳ ಬೆಟ್ಟ ನಾನು ನೋಡ್ತಾ ಇದ್ದೇನೆ. ನಾನು ಫ್ರೀ ಇರುವಾಗ ಅಲ್ಲಿ ಸ್ಟುಡಿಯೋಗೆ ಹೋಗಿದ್ದು ಅಲ್ಲ ಶೂಟಿಂಗ್ ಏರಿಕೆ ಹೋಗ್ತಾ ಇದ್ದೆ. ಅಲ್ಲಿ ಅವರು ಈ ನಮ್ಮ ಆ್ಯಕ್ಟರ್ಸ್ ಒಟ್ಟಿಗೆ ಆಗಲಿ ಟೆಕ್ನಿಷಿಯನ್ಸ್ ಒಟ್ಟಿಗೆ ಅವರ ಇರುವ ಒಂದು ಬಾಂಧವ್ಯ ಸಂಬಂಧ ಅದನ್ನೆಲ್ಲ ಒಳ್ಳೆತನ ಯೂಸ್ ಮಾಡಿ ಶೂಟಿಂಗನ್ನು ಎಲ್ಲವನ್ನು ನೀಟಾಗಿ ಅಚ್ಚಿಕಡೆ ಮುಗಿಸ್ಕೊಂಡು ಈಗ ಕೊನೆ ಹಂತಕ್ಕೆ ಜನರಿಗೆ ಮುಟ್ಟಿಸುವಂಥ ಕೆಲಸ ಅದು ಆಗ್ತದೆ. ಹಾಗೆ ಜನರ ಸಹಕಾರ ಬೇಕು. ಇನ್ನು ರಕ್ಷತಾ ಅವರು ಹಾಡಿರುವಂತಹ ಹಾಡು ಶಂಭೋ ಶಂಕರ ಹಾಡು, ಈ ಒಂದು ಹಾಡು ಯಾಕೆ ಬಂತು ಈ ಒಂದು ಸಿನಿಮಾದಲ್ಲಿ? ಆಕ್ಚುಲಿ ಇದು ಅದರಲ್ಲೊಂದು ಪಾರ್ಲೆಜಿ ಪಾರ್ಟಲ್ಲಿ ಒಂದು ಇವರದು 4 ಜನ ಹೀರೋನವ್ರದ್ದು ಅವರಿಗೆ ಲೈಫ್ ಬೇಜಾರಾಗಿ ಅದೊಂದು ಸೀಕ್ವೆನ್ಸ್ ಇದೆ. ನಾನು ಹೇಳ್ತಿದ್ರೆ ಈಗೆಲ್ಲ ಸ್ಟೋರಿ ಹೇಳ್ತೇನೆ. ಆ ಒಂದು ಸೀಕ್ವೆನ್ಸ್ ಅಲ್ಲಿ ಅವರು ಅಗೋರಿ ಒಂದು ಪಾರ್ಟ್ ಉಂಟು ಇದರಲ್ಲಿ, ಅದೊಂದು ಉತ್ತಮವಾಗಿ ಮೂಡಿ ಬಂದಿದೆ. ಅಗೋರಿ ಅಲ್ಲಿಗೆ ಎಂಟ್ರಿ ಆಗುವಾಗ ಈ ಒಂದು ಸಾಂಗ್ಸ್ ಬರ್ತದೆ. ರಕ್ಷತಾ ಇರು ರೀಟೇಕ್ಸ್ ದತ್ತೊಂದು ಅಂತಾರ ಓವೇನ ಫಿಲ್ಮ್ ಒಂಜಿ ಸೀಕ್ವೆನ್ಸ್ ಬರ್ನಗಿರ್ನ ಇಜ್ಜಿ ಶೂಟ್ ಆನಾಗ ರಿಪೀಟ್ ಮಂತು ಅವ ಆಪುಂಡೆ ಸೊ ನಮ್ಮಂಚಿನ ಇಲ್ಲಿಲ್ಲ ಕಲಾವಿದರಿಗೆ ಆಪುಂಡೆ ದೇಪಂಡ ಆಲ್ನ ಕ್ಯಾರೆಕ್ಟರ್ ಬೇತೈತಂದೆ ದೇಪಂಡ ಅವೊಂಜಿ ಅವು ತೂನ ನಿಗಲೆಗೆ ರೋಮಸ್ ಅರ್ಥವ ಆ ಸೀನ್ ತೂನಾಗ ಓಕೆ ಅವಲ ಸಸ್ಪೆನ್ಸ್ ಒಂದೇ ಕೊನೊಲ್ಲಿ ದೇಪಂಡ ಅತ್ ಯಾನ್ ದೇಪಂಡ ಪಿಕ್ಚರ್ಡ್ ಆ ಜೀವನ ಉಂಡತೆ ಜೀವನಡು ಸಮ್ ಪ್ಲೇಸ್ ಒಂಜಿ ಪೋನಕ ಪಂಡ ನಮ್ಮತ್ತಲೆ ಒಂಜಿ ರೀಚ್ ಅಂತ ಪೋನ ಕೆಲವೊಂದು ಒಂಜಿ ದಾಳ ನಿರ್ಜನ ಪ್ರದೇಶ ಪೋನ ಒಂಥರ ಉಂದೋಪ ಅಂಚ ಆ ಟಿಂಗಿದ ಬೇಕನ್ನ ಈ ಪಿಕ್ಚರ್ ತೂಂದು ಪೋನಕ ಕೆಲವನಂಕ ಒಂಥರ ಗೊತ್ತಾಪುಜಿ ದಾದ ಆವೊಂದು ಓಲುಲ್ಲ ಹೊಸ ಒಂದು ನಮಗೆ ಎಕ್ಸ್ಪೀರಿಯನ್ಸ್ ಅಂಚಿನ ಭಯಂಕರ ಭಾರಿ ಪ್ರಯತ್ನ ಒಳ್ಳೆ ಪ್ರಯತ್ನ ಮಾಡಿದ್ರು. ಲಿರಿಕ್ಸ್ ಬಗ್ಗೆ ಪನ್ಪುನಂಡ ಸೊ ಮುಕುಲು ವಾ ಒಂಜಿ ಉದ್ದೇಶದಿಂದ ಇದು ಲಿರಿಕ್ಸ್ ಬರೆತಿರೋದು ಪನ್ಪು ಈ ಶಂಭೋ ಶಂಕರ ಇರು ಸರಿ ಪದ್ಯ ಕೇಂದ್ರಡ ಈಶ್ವರನ ಪುದರ್ ಮಾತ್ರ ಒಪ್ಪುನೆ ಅಂದ್ ಈಶ್ವರ ದೇವರಾಯ ಪೂರ್ ಅಲ್ಲ ಸ್ಟಾರ್ಟಿಂಗ್ ಲಾಸ್ಟ್ ಪುದರೆ ಅವು ದಾಯಗ ಅಂಚ ಕಾನ್ಸೆಪ್ಟ್ ಬತ್ತನ ಮಂಡ ನನ್ನ ಲಿರಿಕ್ಸ್ ಬರದು ಓಲ ತಪ್ಪಾದ ಜನಕಲೆಗ್
ರಾಂಗ್ ಇನ್ಫಾರ್ಮೇಶನ್ ಕೋಪುನ ಉಂದೆಟ್ಟು ಶಿವಸರ್ಲು ಬಿಟ್ಟು ರತೀಶ್ ರತ್ನಮನ ಪೂರ ಸೇರ್ದು ಒಂಜಿ ಪುದರ್ದ ಶಿವ ದೇವಿಯರ್ನ ಪುದರ್ದ ಉಂದೆಟ್ಟೆ ಒಂಜಿ ಲಿರಿಕ್ಸ್ ಬರುತ್ತೆ. ಎಸ್ ನನ್ನ ಇರೋ ಪಂಚಭೂತದ ಎಂಕಲ್ ಆಲ್ರೆಡಿ ಡಿಸ್ಕಸ್ ಮಂತ ಪ್ಲಸ್ ಇತ್ತೆ ನೆಕ್ಸ್ಟ್ ನಮ್ಮ ಕ್ಯಾರೆಕ್ಟರ್ ದ ಬಗ್ಗೆ ಬರ್ಪುನಂಡ 4 ಜನ ಮೇನ್ ಕ್ಯಾರೆಕ್ಟರ್ ಮನ್ಪುನಕುಲ ಅಕ್ಲು ಏರು ಓ ಕ್ಯಾರೆಕ್ಟರ್ ಮನ್ಪೇರದು ಪನಲಿ ಸ್ಟಾರ್ಟಿಂಗ್ ನೆಟ್ ಜೋಕುಲ್ನ ಪಾರ್ಟ್ ಬರ್ಪುಡು. ಜೋಕುಲ್ನ ಪಾರ್ಟ್ ಆಯ್ ಬೊಕ್ಕ 4 ಜೋಕ್ಲೇನು ಅವು ಅನಾಥ ಜೋಕ್ಲ ಅದು 4 ವರ್ಗದಕ್ಕಲು ಲೆತಂಬೋಪಿನ್ ಐದು ಬೊಕ್ಕ 4 ಜನ ಸಂದೀಪ್ ಶೆಟ್ಟಿ ರಾಯಿ ನಿರಂಜನ್ ಕೊಂಡನ ಪ್ರವೀಣ್ ಮರ್ಕಮ್ಮೆ ವಸಂತ್ ಮುನಿಯಲ್ ಇಂದು ಮಕ್ಕಳು ಸ್ಟಾರ್ಟಿಂಗ್ ಬರ್ತೇವೆ. 5 ಬೊಕ್ಕ ಮಕ್ಕಳನ್ನ ಇಂಟ್ರೋಲ್ ಆಯ್ ಬೊಕ್ಕ ನೆಕ್ಸ್ಟ್ ಪಾರ್ಟ್ ಚೇಂಜ್ ಆಪ್ ಅಕ್ಲು ಮಲ್ಲ ಆಪೆ ಪಂಡ ಸಂದೀಪ್ ಶೆಟ್ಟಿ ಮಾನಿಬೆಟ್ಟು ಪ್ರಸನ್ನ ಶೆಟ್ಟಿ ಶರಣ್ ಮಿಮಿಕ್ರಿ ಬೊಕ್ಕ ಶೈನ್ ಶೆಟ್ಟಿ ಬೊಕ್ಕ ಮನೋಜ್ ಪುತ್ತೂರು ಅಂಚ ಕ್ಯಾರೆಕ್ಟರ್ ಒಂದು ಪೋಂಡು ಬೊಕ್ಕ ಎಂಕಲ್ ಕೂಡ ನಮ್ಮ ಪೋಸ್ಟರ್ ಮತ ಅವೆನ್ ತೂದಿಪೋ ಭೂಮಿ ಸೂರ್ಯ ಮನಸ್ಸು ಅರ್ಥ ಐತ ಅರ್ಥದ ಅದೊಂದು ಪನ ಐತ ಅರ್ಥ ಪಂಡ ಈ 4 ಕ್ಯಾರೆಕ್ಟರ್ ಎಂಚಿನ ಉಂಡ ಅಕಲ್ನ ಪುದರ್ ಇತ ಭೂಮಿನಿ ಒಂಜಿ ಕ್ಯಾರೆಕ್ಟರ್ ಇತ ಸೈನ್ ಶೆಟ್ಟಿ ಭೂಮಿ ಅಂಚ ಒರ್ಜೊಂಜಿ ಕ್ಯಾರೆಕ್ಟರ್ ಒಂಜೊಂಜಿ ಪಂಚಭೂತದ ಕಥೆನ ಕ್ಯಾರೆಕ್ಟರ್ ಪಾರ್ದು ಮೇರೊಂಜಿ ಕಥೆ ಇದೆ. ಎಸ್ ಪಂಡ ಮುಕುಲ್ ಎಲ್ಲಿ ಒಪ್ಪುನಾಗ ಅಕ್ಲ ಪಾರ್ಲೇಸಿದ ಲೈಫ್ ಇರ್ಪಂಡ ದುಂಬುದ ಲೈಫ್ ಆ ಗೊಬ್ಬು ನಾಡು ಹೈಸ್ಕೂಲ್ ಲವ್ ಸ್ಟೋರಿ ಹೈಸ್ಕೂಲ್ ಲವ್ ಸ್ಟೋರಿ ಸೊ ಉಂದೆಟೊಟ್ಟಿಗೆ ಲವ್ ಸ್ಟೋರಿ ಎಲ್ಲ ಉಂಡು ಲವ್ ಸ್ಟೋರಿ ಉಂಟು ಹೈಸ್ಕೂಲ್ ದ ಪಂಡ ನಮಕ್ ಎನ್ನುಂಡವು ನಮ್ಮನೆ ಆದುಪ್ಪ ಸ್ಟೋರಿ ಅಂಚನೆ ಬರ್ಪುಂಡು ಈ ಗೊಬ್ಬು ನಾಡು ಸ್ಪೋರ್ಟ್ಸ್ ದ ಸ್ಕೂಲ್ ಲೈಫ್ಡು ಗೋಕುಲಾಷ್ಟಮಿ ಮಂಚಿನ ಪುರ ಕಾರ್ಯಕ್ರಮ ಮಸ್ತ್ ನಮಕ್ ತೂನಾಗ ಒಂಜಿ ದುಂಬುದ ನಮ್ಮ ಲೈಫ್ಗು ಖಂಡಿತ ಒಂಜಿ ನಮ್ಮಲ್ಲಿ ತುಂಬ ಕುಡೊಂಜಿ ಮ್ಯೂಸಿಕ್ ದ ಬಗ್ಗೆ ಪನೋಡೆ ದಾದ ಪಂಡ ಮೋಸ್ಟ್ ಆಫ್ ದಿ ಸಾಂಗ್ಸ್ ಆನಂದ್ ಸ್ಟುಡಿಯೋದ ಒಂದೆಟೆ ಆನಂದ್ ಆಡಿಯೋದ ಯೂಟ್ಯೂಬ್ ನಮ್ಮ ಪೂರ ಮ್ಯೂಸಿಕ್ ಆಡು ಸಾಂಗ್ಸ್ ಆಡು ಪ್ಲೇ ಆತೀನಿ ಅಪ್ಲೋಡ್ ಆತೀನಿ ಅಂದಕ್ಕೆ ಮ್ಯೂಸಿಕ್ ಕೊಡ್ತಿನಾರೆ ಆಶ್ಲೆ ಮೈಕಲ್ ಬಂದು ಬಾರಿ ಒಂಜಿ ಎಡ್ಡೆ ಮ್ಯೂಸಿಕ್ ಕೊಡ್ತಾರೆ ಅರ್ನ ಬಗ್ಗೆ ದಾದ ಪನುಲಿ ಆಶ್ಲೆ ಮೈಕಲ್ ಒಂಜಿ ಸಾಫ್ಟ್ ಆಯ್ನ ವ್ಯಕ್ತಿ ದಾಪಂಡ ಫಸ್ಟ್ ಟೈಮ್ ಈ ಒಂಜಿ ಇಂಡಸ್ಟ್ರಿಗೆ ಬೈದಿನಾರು ಪಂಡ ಮ್ಯೂಸಿಕ್ ಪಾಡ್ರೆ ಆರ್ನ ಹವ್ಯಾಸ ಅವೇ ಸ್ಟುಡಿಯೋ ಉಂಟಾರ್ನ ಬಟ್ ಮಸ್ತ್ ಅಗ್ರಿಕಲ್ಚರ್ ದಾಪಂಡ ಕುಡ್ಲದಾರೆ ದೇರ್ಲಾಟದಾರೆ ಅಂಡ ಎಡ್ಡೆ ಮ್ಯೂಸಿಕ್ ಪಾಡ್ದಾರೆ ಅಂಚನೆ BGM ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಪಾಡ್ದೆ ನೀ ಪಿಕ್ಚರ್ ಇಡೀ ಪಿಕ್ಚರ್ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಪಾಡ್ದಾರೆ ಸಂದೇಶ್ ಬಾಬು ಬಂದು ಎಡ್ಡೆ ಫೇಮಸ್ ಸಿಂಗರ್ ಆರೆ ಮಸ್ತ್ ಫಿಲ್ಮ್ಗಳ ಬ್ಯಾಕ್ ಗ್ರೌಂಡ್ ಪಾಡ್ದೆ ಅಂಚನೆ ಕನ್ನಡ ಫಿಲ್ಮ್ಗೂ ಒಂದು ಫಸ್ಟ್ ಟೈಮ್ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಪಾಡ್ದೆ ಟ್ರೈಲರ್ ದ ಮ್ಯೂಸಿಕ್ ಏನು ಪಾರೆ ಅವಳ ಆರೆ ಪಾಡ್ದಿನ ಮಸ್ತ್ ಎಡ್ಡೆ ಮೂಡ್ ಎಸ್ ಟ್ರೈಲರ್ ದ ಬಗ್ಗೆ ಪಾತಿರ್ನಂಡ ಟ್ರೈಲರ್ ಒಂಜಿ ರೀಚ್ ಆಯ್ನ ಏತ್ ಮಟ್ಟಕ್ಕೆ ರೀಚ್ ಆತನಂತ ಪನುಲಿ ಇದು ಏತ್ ವ್ಯೂವರ್ಸ್ ಇಲ್ಲ ಟ್ರೈಲರ್ ರಿಲೀಸ್ ಆಯ್ ಕೂಡ್ಲೆ ಮಸ್ತ್ ವ್ಯೂವರ್ಸ್ ಇತ್ತೇರು ವ್ಯೂವರ್ಸ್ ಲೆತ್ತೇರೆ ಅಂಚನೆ ಅಕಲ್ನ ಇರ್ದು ಕಮೆಂಟ್ಸ್ ಎಡ್ಡೆ ರೆಸ್ಪಾನ್ಸ್ ಲ ಎಡ್ಡೆ ಬರೋದಿತ್ತು ಐದು ಬೊಕ್ಕ ಓಡೆ ಕೊನಪುನ ಪಂಡ್ರದು ಸಮಥಿಂಗ್ ಡಿಫರೆಂಟ್ ಅದು ಮಾತ ಜನಕ್ಲಿಗೆ ತಾದುಂಡು ಸೊ ಇರ್ಲ ಬಂಡಿರುತ್ತೆ ಒಂಜೊಂಜಿ ವಿಷಯ ಇತ್ತೆ ಗೊತ್ತಾಗುದು ದಯಮಾಡಿ ಇರಗ್ಲ ಎನ್ನರೆ ಒಂದು ದಾದ ಎಪ್ಪು ಒಂದು ಸೊ ಎಕ್ಸಾಮ್ಷನ್ಸ್ ಕುಳ್ಳಾಡಾಗುತ್ತೆ ಬಿಕಾಸ್ ಏರಿಗ್ಲ ಐಡಿಯಾ ಬರೋಂದಿಜ್ಜಿಂದ ಎಂಚೆ ಎಪ್ಪು ದಾದ ಎಪ್ಪು ಒಂದು ಜಯಶ್ರೀರಮ್ಮ ಪಂತಿನ ಸಾಂಗ್ಲ ಅವೊಂಜಿ ಡಿಫರೆಂಟ್ ಅರ್ನ ಒಂಜಿ ಆ ವಾಯ್ಸ್ ಬೊಕ್ಕ ಉರುಟು ಭೂಮಿದ ಬಂದ ಐತ ಸಾಹಿತ್ಯ ಒಂಜಿ ಸಮಥಿಂಗ್ ಒಂಜಿ ಭಯಂಕರ ಎಂಜಾಯ್ ಮಲ್ಪಲ್ಲಿ ಬೊಕ್ಕ ಐಟ್ ಕುಡಾವೆ ಬಣ್ಣ ಕೆಲವು ನಮಕ್ ಸ್ಟೋರ್ ಮಲ್ತನಿಂದ ಒಂಜಿ ರೆಕಾರ್ಡ್ ಫೈಲ್ ಮಲ್ತನಂಚಿನ ಕೆಲವು ಸಬ್ಜೆಕ್ಟ್ ಲ ತಿಕ್ಕು ಪ್ರತಿ ಒಂಜಿ ಸಾಂಗ್ ಕೇಳನಾಗಲ್ಲ ಮಸ್ತ್ ಅರ್ಥಗರ್ಭಿತವಾದುಂಡು ಈ ಸಾಂಗ್ಸ್ ಪೂರ ಮೀನಿಂಗ್ಫುಲ್ ಸಾಂಗ್ಸ್ ಪೂರ ಎಸ್ ನಾನು ಈ ಒಂಜಿ ಫಿಲ್ಮ್ ನೋಡ್ದೆ ದಾದ ನಿರೀಕ್ಷೆ ಮನ್ಪುಲಿ ವ್ಯೂವರ್ಸ್ ನಕಲ್ ದಾದ ನಿರೀಕ್ಷೆ ಮನ್ಪುಲಿಂದ ಪನ್ನಲ್ಲಿ ವ್ಯೂವರ್ಸ್ ನಕಲು ಎಡ್ಡೆ ಫಿಲ್ಮು ಕನ್ನಡ ರಾಜ್ಯೋತ್ಸವದ ಒಂಜಿ ಎಡ್ಡೆ ದಿನತಾನಿ ರಿಲೀಸ್ ಆವೊಂದುಂಡು ಕುಡ್ಲದಾಕುಲ್ ಮಲ್ಪುನ ಫಿಲ್ಮು ಮಾತ ಫಿಲ್ಮ್ಗಳ ಸಪೋರ್ಟ್ ಮಲ್ ತುಂಬ ಇದ್ದಾರೆ ತೋರ್ತು ಅಂಚನೆ ಕುಡ್ಲದಾಕುಲು ಡೈರೆಕ್ಟರ್ ಕುಡ್ಲದಾರು ಪ್ರೊಡ್ಯೂಸರ್ ಕುಡ್ಲದಾಕುಲು ಕ್ಯಾಮರಾಮನ್ ಕುಡ್ಲದಾಕುಲು ಆರ್ಟಿಸ್ಟ್ ಕುಡ್ಲದಾಕುಲು ಮಾತ ಕುಡ್ಲದಾಕುಲು ಸೇರಿದು ಮಲ್ದಿನ ಒಂಜಿ ಎಡ್ಡೆ ಜೀವನ ಯಜ್ಞ ಪೂರೇರ್ನಲ ಒಂದು ಯಜ್ಞ ಅವು ಯಜ್ಞ ನಾನು ಎಲ್ಲ ಒಂದಿನ ಮಾತ್ರ ಬಾಕಿ ಬರಿದ್ದೀನಿ ಎಲ್ಲಂಜಿ ರಿಸಲ್ಟ್ ಗೊತ್ತಾಪಲು ತುಳುನಾಡ್ದ ಪೂರೆಲ್ಲ ತೂವಡು ಸಪೋರ್ಟ್ ಒಂಜೇ ಊರ್ದ ಐತ ನಮ್ಮ ಕುಡ್ಲದ ಕೋಸ್ಟಲ್ ಊಟದ ಸೈಡ್ ಮಾತ್ರ ಇಡೀ ಒಂದು ಕರ್ನಾಟಕ ಪ್ರತಿ ಏರಿಯಾಗಳು ಸೂಟ್ ಆಗ್ಲಿಕ್ಕೊಂಡು ಒಂಜಿ ಏರಿಯಾ ಒಂಜಿ ಪ್ರಾದೇಶಿಕತೆ ಅದು ಒಂದು ಬೈದಿನ ಪಿಕ್ಚರ್ ಇರುತ್ತೆ ಪ್ರತಿ ಕರ್ನಾಟಕದ ಪ್ರತಿ ಒಂಜಿ ಭಾಗದ ಜನಕ್ಲೆಗಳ ಒಂದು ರೀಚ್ ಆಪ್ ಖಂಡಿತ ಆ ಓಡು ಜನಕ್ಲ ಸಹಕಾರ ಬೋರ್ಡು ಪ್ರೋತ್ಸಾಹ ಮಲ್ಪಡು ಒಂಜಿ ತಾರೀಕಿದ ಥಿಯೇಟರ್ ಬರ್ತದೆ ತೂವೋಡು
ಎಂಕುಲು ಮಾತಿರ್ಲ ಥಿಯೇಟರ್ ಉಪ್ಪ ನಿಖಿಲ್ ಸಾಕಾರ ಬೋರ್ಡು ಟೋಟಲ್ ಒಂಜಿ 100 ಥಿಯೇಟರ್ ಬಂದು ಫಿಕ್ಸ್ ಆತನಿತ್ತೆ ಅಟ್ 70 ಗ್ಯಾರಂಟಿ 70 ಥಿಯೇಟರ್ ರಿಲೀಸ್ ಆಪುಂಡು ಪ್ರತಿ ಮಾಲ್ ರಿಲೀಸ್ ಆಪುಂಡು ಪೂರ ಮಾಲ್ ಸಿಂಗಲ್ ಥಿಯೇಟರ್ ನನ್ನ ಕನ್ಫರ್ಮ್ ಆತಜಿತ್ತು ಅಂಚಿಂಚುಂಟು ಮಸ್ತ್ ಏತ್ತು ಫಿಲ್ಮ್ ಉಂಡು ಬಂಡ ಈ ಕೋಸ್ಟಲ್ ವುಡ್ ಸ್ಯಾಂಡಲ್ವುಡ್ ರೇಂಜಿಗೆ ಪೋವೊಂದುಂಡು ಅಂಚದ್ದು ನಮ್ಮ ರೆಡ್ ಥಿಯೇಟರ್ ತುಳು ಪಿಕ್ಚರ್ಲ ಉಂಡು ದಾಪಂಡ ಐಕ್ ನಮ್ಮ ಏಪಲ ಸಪೋರ್ಟ್ ಮಲ್ಪೊಡೆ ತುಳುವೇರಾದ ನಮ್ಮ ತುಳುನಾದಿಗೆ ಸಪೋರ್ಟ್ ಮಲ್ಪೊಡೆ ದಾಪಂಡ ಆಗ್ಲಿನ ಫೋರ್ಸ್ ದಲ್ಲ ನಮ್ಮ ಒಂದು ಮಲ್ಪೊಡೆ ನಮಗೆ ತಿಕ್ಕನಂಡ ಸಿಂಗಲ್ ಥಿಯೇಟರ್ ಪಾಡುವ ಇಜಿಂದ ಒಂತ ದಿನ ಕಾತದು ಓವೋ ಅಂಡ ಫಿಲ್ಮ್ ಪೋಯ್ಬೇಕ ಥಿಯೇಟರ್ ಪಾಡು ಅಂಚನೆ ಮೂಡಬಿದ್ರಾಡು ಉಡುಪಿ ಕುಂದಾಪುರ ಕಾಸರಗೋಡು ಕಾರ್ಕಳ ಪುತ್ತೂರು ಬೆಳ್ತಂಗಡಿ ಟೋಟಲ್ ಬೆಂಗಳೂರು ಶಿವಮೊಗ್ಗ ಮಂಡ್ಯ ಮೈಸೂರು ಮಸ್ತ್ ಕಡೆ ಒಂಜಿ ಎಲ್ಪ ಥಿಯೇಟರ್ ಎಲ್ಲ ರಿಲೀಸ್ ಆಗುಂಡು 1 ತಾರೀಕು ಇಂಕ ಲಾಸ್ಟ್ ಇಯರ್ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕದನ್ನು ಮಲ್ಟಿ ಟ್ಯಾಲೆಂಟೆಡ್ ಬಂದ ಸೊ ಈ ವರ್ಷ ಎನ್ನನೇ ಮೂವಿ ರಿಲೀಸ್ ಆಯಿರುಂಡು ನಮ್ಮ ಮೂವಿ ರಿಲೀಸ್ ಆವಿರುಂಡು ಸೊ ಮಸ್ತ್ ಖುಷಿ ಆವನುಂಡು ಮಾತ ನಮ್ಮ ಮೂವಿ ತೂಲೇರ್ ಸಪೋರ್ಟ್ ಮನ್ಪ್ಲೇ ಪನಂತ ಎಸ್ ನವೆಂಬರ್ 1ರಂದು ಈ ಒಂದು ಚಿತ್ರ ಬಿಡುಗಡೆ ಆಗ್ತಾ ಇದೆ. ಎಲ್ಲರೂ ಕೂಡ ಚಿತ್ರಮಂದಿರದಲ್ಲಿ ಈ ಒಂದು ಚಿತ್ರವನ್ನ ನೋಡಿ ಅಂತ ಹೇಳಿ ನಾವೆಲ್ಲರೂ ಕೂಡ ನಿಮ್ಮಲ್ಲಿ ಕೇಳ್ಕೊಳ್ತಾ ಇರುವಂತದ್ದು. ಇಷ್ಟೊತ್ತು ನಮ್ಮ ಜೊತೆ ಇದ್ದಂತಹ ಜೀವನ ತಂಡ ಯಜ್ಞಕ್ಕೆ ಧನ್ಯವಾದಗಳು. ವೀಕ್ಷಕರೇ, ಇದು ಈ ಹೊತ್ತಿನ ವಿಶೇಷ. ನಿರಂತರ ಸುದ್ದಿ, ಮಾಹಿತಿ, ಮನೋರಂಜನೆಗಾಗಿ ನೋಡ್ತಾ ಇರಿ P4 ನ್ಯೂಸ್. ಮುನ್ನುಡಿ ಮುನ್ನಡೆಗಾಗಿ. ಜೀವನ ಯಜ್ಞ ತಿಳಿದೋನೆ ತಜ್ಞ.